ತುಳುವನಾಡದ ಮನ್ನ ಕಮ್ಮೆನ ಪರಡುಡೂರೋರ್ಮೆನ ಅಪ್ಪೆ ಮಣ್ಣದ ಮೈಮೆಕೆ ಎನ್ನಗ ಮೇಯ್ಮನಸ ವೀರ್ಮೆನ ಬಂದುಳೆ ಬಾರಿ ಪ್ರಾಚೀನವಾಯಿನಂಚಿತ್ತನ ನಮ್ಮ ಈ ತುಳುವ ನೆಲಟ್ಟು ಅಸಂಖ್ಯ ಲಲಿತ ಕಲೆಗಳು ಈ ನೆಲಟುಳ್ಳ ಅಂಚಿತ್ತಿನ ಲಲಿತ ಕಲೆಗಳು ಯಕ್ಷಗಾನ ಸಂಗೀತ ನಾಟಕ ಈ ನೆಲತ ದೇವ ದೈವತಾರಾಧನೆ ಇದು ಬಾರಿ ಅದ್ಭುತವಾಯಿನಂಚಿತ್ತಿನ ಒಂದು ವಿಶೇಷವಾಯಿನಂಚಿತ್ತಿನ ಸಂದೇಶನು ಜಗತ್ತಿಗೂ ಕೊರ್ಪುನಂಚಿತ್ತಿನ ಆಕರವಾಯಿನಂಚತ್ತ ನಕ್ಷತ್ರ ನಮ್ಮ ಅಂಚಿತ್ತಿನ ಪುಣ್ಯ ನೆಲತ ರಂಗಭೂಮಿದ ಮರ್ಗಿಲ್ಡ್ ಸಾಧನೆ ಮಲ್ತನಕಲು ಅತ್ತಂಡ ಪ್ರಾಚೀನ ದೇವದೈವಸ್ಥಾನದ ಚರಿತ್ರೆ ಐತ ಪೊಲಬಲೇನ ಐತೊಟ್ಟಿಗೆ ಕವಿಕಲ್ ನಕಲ್ನ ಪೊಲಬಲೇನ ಪೂರ ನಮ್ಮ ದಾಖಲೀಕರಣ ಮಲ್ತದೆ ಅವೇನು ದುಂಬದ ಪೀಳಿಗೆಗೆ ಎತ್ತವಡು ಪಣಪನಂಚಿತ್ತಿನ ಮಲ್ಲ ಅಂಗಡಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಮ್ಯಾಂಗ್ಳೂರ್ ಕೆಮಿಕಲ್ಸ್ ಆ್ಯಂಡ್ ಫರ್ಟಿಲೈಸರ್ ಸಂಸ್ಥೆದ ಪಣವುದ ಬೆರಿತಾಂಗದ ಒಟ್ಟಿಗೆ ಒಂದು ದಾಖಲೀಕರಣ ಯೋಜನೆ ಮಲ್ತದುಂಡು ಆ ದಾಖಲೀಕರಣ ಯೋಜನೆ ತುಳುನಾಡದ ಯಕ್ಷಗಾನ ಬೊಕ್ಕ ರಂಗಭೂಮಿದ ಹಿರಿಯ ಕಲಾವಿದರನ್ನು ಪೂರ ಲೆತ್ತೊಂದು ಬರ್ತದೆ ಅಕಲ್ನ ಪೊಲಬಲಿನ ಅಕಲ್ನ ಜೀವನ ಯಾನೊಳೆನ ಪೂರ ದಾಖಲೆ ಮಲ್ತದೆ ದುಂಬದ ಪೀಳಿಗೆಗೆ ದಾಂಟವನಂಚೆತ್ತನ ಕಾರ್ಯಕ್ರಮನೇ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ತುಳುನಾಡದ ಯಕ್ಷ ರಂಗಭೂಮಿ ಕಲಾವಿದರು ಪಣಪನಂಚೆತ್ತನ ಕಾರ್ಯಕ್ರಮ ಇನಿತ ಈ ಪೊರ್ಲ ಕಂಟದ ಯಕ್ಷ ರಂಗಭೂಮಿ ಕಲಾವಿದರನ್ನ ಪೊಲಬು ಕೊರ್ಪುನಂಚೆತ್ತನ ಯಜ್ಞಗೆ ನಮ್ಮೊಟ್ಟಿಗೆ ಬತುಂತಿನಾರೆ ತುಳುನಾಡದ ಒಂದು ಅದ್ಭುತವಾಯಿನಂಚೆತ್ತನ ಚಲನಚಿತ್ರನು ರಡ್ಡು ಚಲನಚಿತ್ರನು ಲೋಕಗೂ ಕೊಡ್ತಿನಾರು 21 ನಾಟಕನು ಕೊರ್ದು ಒಂದು ನಾಟಕದ ಬರವುಗಾರೆ ಆದ ಮೆನ್ಕಿನಾರು ನಾಟಕಡು ಅಭಿನಯ ಮಲ್ತದೆ ರಂಗಭೂಮಿ ಕಲಾವಿದೆ ಆದ ಜನಕುಲ್ನ ಉಡಲನ್ನು ಗೆಂದಿನಾರು ಆತ ಮಾತ್ರ ತಂದೆ ಅಸಂಖ್ಯ ಕಲಾವಿದರಿಗೆ ಅವಕಾಶ ಕಲ್ಪಿಸೈನಂಚಿತ್ತನ ಹೃದಯವಂತ ಕೊಡುಗೈ ದಾನಿ ರಂಗಭೂಮಿ ಕಲಾವಿದೆ ಚಲನಚಿತ್ರ ನಿರ್ಮಾಪಕ ಆಯ್ನಂಚಿತ್ತನ ಗೌರವಾನ್ವಿತ ಡಾಕ್ಟರ್ ಸಂಜೀವ ದಂಡಕೇರಿ ನಮ್ಮೊಟ್ಟಿಗುಳ್ಳೇನೆ ಅರೆ ಲೇಸ್ಗೆ ಮಾತ ತುಳುವೇರ್ನ ಪರವಾದ ಅರ್ತಿಪೀರ್ತಿಡು ಮೋಕೆಡಿ ಎತ್ಕೊಳೊಂದುಲ್ಲೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಅಧ್ಯಕ್ಷರಿಗೆ ಎನ್ನ ನಮಸ್ಕಾರ ಅಂಚಿನ ವೀಕ್ಷಕರಿಗೆ ಮಾತಿರೆಗಳ ಎನ್ನ ನಮಸ್ಕಾರ. ಸಂಜೀವಣ್ಣ ಭಾರಿ ಖುಷಿ ಆಪುಂಡಂಕಿನೆ ದಾಯ್ಗೆಂಡ ಇನಿತ ದಿನ ಏರ್ನ 4-5 ಕೊಡಿಟ್ಟು ಕೇಂಡಲ ಎರಡು ನಮ್ಮ ಪಾತ್ರೆಂಡಲ ಚಲನಚಿತ್ರ ನಾಟಕ ತುಳುನಾಡದ ರಂಗಭೂಮಿದ ಬಗೆಟ್ ಸಾಧಕೇರ್ನೊಂಜಿ ಪುದರ್ ಬಲ್ಲೆಂದು ಬಂದಾಗ ಐಟ್ ಮೇರು ಸ್ಥಾನೋಡು ಇಪ್ಪು ನಕ್ಲೆಡು ಸಂಜೀವ ದಂಡಕೇರಿವರಿ ತಾನೊಂಜಿ ಉದ್ಯಮ ಕ್ಷೇತ್ರಡಿತ್ತೊಂದು ತನ್ನ ಬದುಕಡ ರಂಗಭೂಮಿಗೆ ತಾನು ತೊಡಗಿಸೊಂದು ಇನ್ನು ಒಂಜಾತು ಕಲಾವಿದರಿಗೆ ಆಶ್ರಯದಾತೆ ಆದಿತ್ತೊಂದು ಇನ್ನು ಮಾತೆಲ್ಲ ಪ್ರೀತಿ ಮಲ್ಪನಂಚೆತ್ತನ ರಂಗಭೂಮಿದ ಕಲಾವಿದರು ಮೋಕೆ ಮಲ್ಪನಂಚೆತ್ತನೊಂಜಿ ವ್ಯಕ್ತಿ ಇತ್ತಂಡ ಅವು ಸಂಜೀವ ದಂಡಕೇರಿ. ಸಂಜೀವಣ್ಣ ಈರ್ನ ಬಾಲ್ಯಾವಸ್ಥೆ ಈರ್ನ ಬದುಕು ವಾ ರೀತಿ ಇತ್ತಂಡು ಈರ್ನ ಜೀವನದ ಆರಂಭದ ಕ್ಷಣ ಎನ್ನ ಬಾಲ್ಯ ಯಾನು ಒಂಜಿ ಕೃಷಿ ಕುಟುಂಬ ಬಿಡುದು ಬಲತೀನಿ ಎನ್ನ ಅಪ್ಪೆಮ್ಮೆ ಕೃಷಿ ಮಲ್ತೊಂದಿತ್ತೇರು ಅಂಚ ಎಂಗ್ಲಿ ಕಂಡ ಸಾಗುವಳಿ ಬರುತ್ತಂಡು ಅಂಚ ನಾ ಕಂಡ ಸಾಗುವಳಿದ ನಡುಟು ಯಾನು ಆ ಕೃಷಿ ತೊಟ್ಟಿಗೆ ಬುಳೆತು ಬರುತ್ತೀನಿ ಆ ಟೈಮ್ಡು ಎಂಗ್ಲಿಗೆ ಮನೋರಂಜನೆ ಬಂದಾಗ ಯಕ್ಷಗಾನ ಹೆಚ್ಚಾದ ಯಕ್ಷಗಾನ ಆಟ ಅಲ್ಪ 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 ಆಟ ಹೊಂದುತ್ತಂಡು ಅವಳ ಕೋಟಿ ಚೆನ್ನ ಆಟ ಭಾರಿ ಮಿತ್ತ ಹೊಂದುತ್ತಂಡು ಈರ್ನ ಪುಟದ ಬಳತಿನ ಕಂಡ ಸಾಗುಳಿದ ಪ್ರದೇಶ ಅನ್ಪಂಡಾರೆ ಊರು ಏಯ್ಯಾಡಿ ದಂಡಕೇರಿ ಪ್ರದೇಶ ಅಪಗ ಇರಗ ಸಾಗುಳಿ ಪುರ ದಂಡಕೇರಿ ಎನ್ನ ಅಪ್ಪೆಮ್ಮೆ ಸಾಗುಲಿ ಮತ್ತೊಂದಿತ್ತು ಅಪ್ಪೆಮ್ಮನ ಪುರ ಅಮ್ಮೆನ ಬಂದರೆ ಕೊರಗಪ್ಪಣ್ಣೆ ಬಂದು ಅಪ್ಪೆ ತೋಯಿ ಪೂಜಾರಿ ಬಂದು ಅಂದು ಎಂಕಲು 5 ಜನ ಆಂಜೋಕುಲು ಯಾನ್ ಲಾಸ್ಟ್ದೇ 2 ಪುಣ್ಣುಲು ಒಂಜನ ಪಲ್ಲಿ ಒಂಜನ ತಂಗಡಿ ಅಂಚ 7 ಜೋಕುಲು ಎನ್ನ ಅಪ್ಪೆಮ್ಮ 7 ಜೋಕುಲು ಕೊರಗಪ್ಪ ಪೂಜಾರು 6 ಕೃಷಿಕರಾದಿತ್ಯ ಅಂದು ಕೃಷಿಕರಾದಿತ್ತೀರು ಅಂಚೆ ಎಂಗ್ಲಿ ಕೃಷಿ ಇತ್ತನು ಕಂಡ ಸಾಗುಲಿ ಬರುತ್ತನು ಐತ ನಡುಟೆಯನ್ನು ಪುಟದು ಬಲತಿನೇ ಈರು ಕಲ್ತು ನಂಚೆತ್ತನ ವಿದ್ಯಾಭ್ಯಾಸ ಯಾನು 7ನೇ ಕ್ಲಾಸ್ ಮುಟ್ಟ ಕೊಂಚಾಡಿ ಶಾಲೆ ಎಲಿಮೆಂಟ್ರಿ ಕಲ್ತೀನಿ 5ಕ್ಕೆ ಹೈಸ್ಕೂಲ್ ಬಲ್ತೀನಿ ಪದವಿ ಸ್ಕೂಲ್ ಅಂದು SLC ಮಾತ್ರ ಮಲ್ತೀನಿ ಈರು 10ನೇ ತರಗತಿವರೆ ಉಂಟ ಮಾತ್ರ ಕಲ್ತೀನಿ ಅಂದು ಈತ ಕೃಷಿ ಕುಟುಂಬ ಪುಟ್ಟದು
ವಿದ್ಯಾಭ್ಯಾಸದ ಆಯ್ಕೊಂಡಿದ್ದಾನೆ ಬೊಕ ಆಯುರ್ವೇದಿಕ್ ಕಾಲೇಜ್ ಸೇರಿ ಉಡುಪಿಗೆ ಅಂಚ ಆಪಗ SSC ಬೊಕ ಆಯುರ್ವೇದಿಕ್ ಕಾಲೇಜ್ ಇತ್ತಂಡು ಸುರುಟು ಒಂದು ಎಲ್ಲ ಹತ್ತಿರ ಇತ್ತು ಎಂಕ್ಲೆಗ್ ಆಯುರ್ವೇದಿಕ್ ಕಾಲೇಜಿ ಸೇರಿದಾನೆ ಆಯುರ್ವೇದಿಕ್ ಕಾಲೇಜಿಗೆ ಪೋಯಾನು ಅಂಚ ಎಂಕ್ ಮರ್ದು ಏನು ಅಮ್ಮೇರು ಮರ್ದುಲ ಗೊರೊಂದುತ್ತೇರು ಪಂಡಿತರಾದತ್ರ ಅವನು ಎಂಕ್ ಇಂಪ್ರೂವ್ ಮಲ್ಪೊಡು ಎನ್ನ ಮನಸ್ಸಿರುತ್ತನು ಅಂಚ ಆಯುರ್ವೇದಿಕ್ ಕಾಲೇಜ್ ಪೋದು ಅವು ಮಲ್ತಾಯನು ಮರ್ದು ಕೊರ ಯಾನು ಇಂಚೋ ಮುಟ್ಟಲ ಬಿಕರ್ ನಟೇರಿನ ಶಾಪ್ ಒಂದು 54 ವರ್ಷ ಬಿಕರ್ ನಟೇರಿನ ಶಾಪ್ ಇತ್ತು ಡಾಕ್ಟರ್ ಸಂಜೀವ್ ಆಯುರ್ವೇದ ವೈದ್ಯ ಯಾನ 18 ಅಂತ ಅಂಚೆನೆ ಆಯುರ್ವೇದ ವೈದ್ಯರಾದ ಇನಿ ಜನಕ್ಲೆಗ್ ಮರ್ದು ಗೊರೊಂದು ಕ್ಲಿನಿಕ್ ಇತ್ತು ಇತ್ತೆಲ್ಲ ಕ್ಲಿನಿಕ್ ಉಂಡು ಕ್ಲಿನಿಕ್ ಬೋರ್ಡ್ ದೇಯ್ದೆ ದಯಬಣ್ಣ ಜನಕ್ಕಳು ಬರ್ತನೆ ನಾನು ಉಪ್ಪುಜಿ ಅವಕ್ಕ ಇತ್ತ ತೀರಿಯರ್ಲ ಆಪುಜಿ ಮರ್ದು ವೈದ್ಯರಾದ ಜೀವನ ನಡಪಾಯರು ಸಂಜೀವಣ್ಣ ಈ ಬಾಲ್ಯಾವಸ್ಥೆ ಈರ್ನ ಆ ಸಂದರ್ಭದಲ್ಲಿ ರಂಗಭೂಮಿದ ಆಸಕ್ತಿ ಇಂಚ ಬರ್ತದೆ ಎಂಗ್ಲು ಕೊಂಚ ಶಾಲೆಗೆ ಪೋನಾಗ ಎಂಗ್ಲ ಕೊಂಚ ಶಾಲೆ ಒಂಜಿ ಮಲ್ಲ ಪ್ರೋಗ್ರಾಮ್ ಆವೊಂದುತ್ತುಂಡು ದಸರಾ ಟೈಮ್ಡು 7 ದಿನ ದಸರೋತ್ಸವ ಆವೊಂದುತ್ತುಂಡು ಕೊಂಚಾಡಿ ಶಾಲೆಡು ನವರಾತ್ರಿ ಉತ್ಸವ ಮಲ್ತೊಂದು 7 ದಿನ ಅಂದ ಅವಲ ರಾತ್ರಿಡು 7 ದಿನಲ ಯಕ್ಷಗಾನ ನಾಟಕ ಒಂದು ಪೂರತ್ತುಂಡು ಅಂಚ ನಾಟಕ ಎಂಗ್ಲು ಪ್ರತಿ ಜೋಕುಲ ಬಣ್ಣವಾಡೊಂದಿತ್ತ ವಾಸನಗಳು ಬಣ್ಣವಾಡ್ಪ ಎಂಗ್ಲು ನಾಟಕ ಮಲ್ಪೊಂದಿತ್ತೇರು ಐತ ರುಚಿದ ಆಗಂಡು ಬೊಕ ಮಸ್ತ್ ಆಟ ತೊಗೊಂಡುತ್ತೆ ಆಟ ತೊಂದು ಇಲ್ಲಲ್ಲಿ ಬರ್ತದ ಬೈಯಡ್ ಬರ್ತದ ಆಟ ಜನ ನಲಿಪೆರತ್ತ ಆಟದ ನಲ್ತೊಂದುತ್ತ ಅಂಚ ಆ ಒಂಜಿ ಇಂಟ್ರೆಸ್ಟ್ ಇತ್ತಂಡು ಅಂಚ ಆ ಟೈಮ್ಡು ಯಾನು 7ನೇ ಕ್ಲಾಸ್ ಆಜಿನ ಕ್ಲಾಸ್ ಪುನಗ ಬಣ್ಣ ಮಾಡುತ್ತೆ ಇನ್ನು ಸುರುತ್ತ ಪಾತ್ರವು ಯಾನು ಕಲ್ಪಂದಿ ತಿಮ್ಮೆ ಬಂದು ಕಲ್ಪಂದಿ ತಿಮ್ಮೆ ಬಂದು ಎಂಗ್ಲು ನಾಟಕ ಬರೆಯೋದು ಜೋಕುಲೆ ಅವನು ಮಾಸ್ಟರ್ ತಿದ್ದುದೇರು ಅದು ತಿದ್ದದ ಎಂಕ್ಲ ಆ ನಾಟಕ ಗೊಬ್ಬೆ ಐಟನ್ ಪಾಠ ಮಾಡ್ತಿದ್ದ ಕಲ್ಪಂದಿ ತಿಮ್ಮೆ ಐತ ನಾಯಕೇನೇ ಇರಿ ಕಲ್ಪಂದಿ ತಿಮ್ಮೆನೇ ಇರಿ ಹಾಸ್ಯ ಪಾತ್ರ ಅವಾಗ ಶಾಲೆ ಹಾಸ್ಯ ಪಾತ್ರನೇ ಪಂಡ ಎಂಗ್ಲಿಗೆ ತುಳು ನಾಟಕ ಶಾಲೆ ಮಲ್ಪೆನೆ ಬಿಟ್ಬಿನ್ ಬಾರಿ ಕಷ್ಟ ಬಾರಿ ಅಗಲಪುರ ದಕ್ಕ ಪಾಡ ಎಂಗ್ಲ ತುಳು ಬೋರ್ಡು ನೊಂಜಿ ಮಲ್ಪೊಡತ್ತಂದೆ ಇನ್ನ ತುಳುಕು ಪ್ರೋತ್ಸಾಹ ಇಜ್ಜಿ ಫೈನ್ ಪಾಡೋರು ಶಾಲೆಯಲ್ಲಿ ತುಳು ಕ್ಲಾಸ್ ಎಂತ ಪಾತ್ರೆ ಹೆಚ್ಚಿ ಪಿದಾ ಮಾಡ್ಬೇರು ತುಳು ಪಾತ್ರೆ ಕೂಡಲೇ ಅಂಚ ಆ ನಾಟಕ ಮಂತದ ಮಾಸ್ಟರ್ಗೆ ಬಾರಿ ಖುಷಿ ಅನುಪುರ ಮಾತ ಸಭೆಕ್ಕೆಲ್ಲ ಖುಷಿ ಅನ್ನು ಅಂಚ ಆ ರುಚಿಲೊಂಜಿ ಇತ್ತಂಡು ಬೊಕ್ಕ ಎಂಕ ಆಟದ ಬಾರಿ ರುಚಿ ಅದು ಏನು ಆಟ ಬೊಕ್ಕನು ಎಂಕ್ಲೆಗ್ ಎಯ್ಯಡ್ ಪುರಾಣ ವಾಚನ ಇತ್ತಂಡು ಪೊಳಲಿ ಶಂಕರನಾರಾಯಣ ಶಾಸ್ತ್ರಿ ವೇದಮೂರ್ತಿ ಮಂದಿರ ಅಪ್ಪ ನಾವು ಓಡ್ದತ್ತಂಡು ತಿತ್ತು ಮಾಲಿಗೆ ಮಂದಿರ ತಿತ್ತು ಓಡ್ದೊಂಜಿ ವಾಲತ್ತಂಡು ಐಟು ಪುರಾಣ ವಾಚನ ಅವನು ರಾಮಾಯಣ ಮಹಾಭಾರತ ಬೇತಪುರ ದೇವಿ ಮಹಾತ್ಮೆ ಒಂದು ಪೂರ ಅವನು ಐಟು ಭಕ್ತ ವಿಜಯ ಮನ್ಪಿನೊಂಜಿ ಕತೆ ಉಂಟು ಇದು ಗೊತ್ತುಂಟು ಆ ಭಕ್ತ ವಿಜಯಡು ಏತು ನಾಟಕ ಬರೆಪುಂಡಲ್ಲ ಇಟ್ಟು ಉಂಟು ಆತ ವಿಷಯ ಉಂಟು ಎಲ್ಲ ಕತೆಗಳು ಏತು ನಾಟಕ ಬರೆಪುಂಡಲ್ಲ ಉಂಟು ಆ ಒಂಜಿ ಒಳಲಿ ಶಂಕರನಾರಾಯಣ ಶಾಸ್ತ್ರ ಒಂಜಿ ವಾಚನಕ್ಕೇಂದು ಅವು ಆರು ಬುಲಿಪುಣ ಸೀತೆ ಬುಲಿಪುಣ್ಣನ ಬುಲಿಪುಣೆ ರಾವಣೆ ಬಣ್ಣ ರಾವಣೆನೆ ರಾಮೆ ಬಣ್ಣ ರಾಮಣ ಅಂಚಿನ ಒಂಜಿ ಆ್ಯಕ್ಟ್ ಬಣ್ಣ ಆವ ಭಾವನ ಮೋಣೆ ತೂಪದಾರು ಜನಕುಲಿನ ಆತ ಪತ್ತದ ಕನದು ತೂಗೋತ್ತು ಆತ ಜನ ಬರೋದು ಭಾವನಾತ್ಮಕವಾದ ಅವೇನು ಜನಕಲಿಗ ಪಾತ್ರ ಔಚಿತ್ಯನು ನಟನಾ ಸಾಮರ್ಥ್ಯೋಡಿ ಎತ್ತ ಹೊಂದಿತ್ತು ಅಂಚಿನ ಒಂಜಿ ಅರ್ಥಧಾರಿ ಯಾನು ಸಾಧಾರಣ ತೂತಿನಿ ಅಂಚಿನ ಅರ್ಥಧಾರಿ ಎತ್ತ ಅಪ್ಪಗ ಎಂಕ್ ಕೆಲವು ನಾಟಕ ಬರೆಯರ ಎಂಕ್ ಪ್ರೇರಣೆ ತಿಕ್ಕೊಂಡು ಎಂಚ ಬುಲಿಪುಣ ಇಂಚ ಬುಲ್ತುಂಡನ ವಾನಮನಿ ಬಿಲ್ಪೋಲಿ ಜನಕುಲೇನ ಅಂಚ ಇಡೀ ಸಭೆನ ಬಿಲ್ಪೊಂದುತ್ತಿರಾರು ವಾಚನ ಬಂದು ಅಂಚ ಆ ಟೈಮ್ಡು ಅಂಚ ಡೈಲಾಗ್ ಪೂರ ಕೆಲವು ಪೂರ ಎಂಕ ತಿಕ್ಕಂಡು ಭಕ್ತ ವಿಜಯ ಕತೆ ಓದ್ಯ ಐಟ್ ಮಸ್ತ್ ವಿಷಯಲು ಪೂರ ತೋಗಿ ನಾಟಕ ಬರೆಯಾರೆ ಅಂಚೆನು ನಾಟಕ ಬರೆಯಾರೆ ಶುರು ಮಾಡ್ತೀನಿ ನಾನು ಈರ್ನ ವಾ ಪ್ರಾಯುಡಿ ನಾಟಕ ಬರೆಯಾರೆ ಯಾನು 17 ವರ್ಷ ಪ್ರಾಯಡು ನಾಟಕ ಬರೆಯ ಶುರು ಮಾಡ್ತಿದ್ದೆ 17 ವರ್ಷ ಪ್ರಾಯಂಡ 10ನೇ ತರಗತಿ ಪೊಡ್ತು ಅಂದು ಅದು ಆಯ್ತದು ಪನ್ನಗ ಅಪ್ಪಗ ಶಾಲೆ ಪನ್ನ ಆಜಿನ ವರ್ಷ ಕ್ಯೂಟ್ಲೆ ಶಾಲೆಗೆ ಅವು ಪನ್ನ ಒಂಜಿ 2 ವರ್ಷ ಪ್ರಾಯ ಆಜಿನ 7ನೇ ಟುಪ್ಪನಾಗ ಆತು ಬಣ್ಣ ಎಂಕ್ಲೆಗೆ ಅಪ್ಪಗ ಎಂಕ್ಲು ನಡತೊಂದು ಶಾಲೆ ಮುಟ್ಟ ಪೋಡು ಜನಪೆರಜ್ಜಿ ಕಾಡು ಅವುದಲ್ಲ ಬತ್ತನ ಬೋದ ಬಂದಾಗ ಮತ್ತೆ ಕಾಡು ಸಾದಿ ಅಪ್ಪ ಒಂಜಿ ಚೂರು ಜೋಕುಲ ಆಜಿನ ಕ್ಲಾಸ್ ಎಲ್ಲ ಬಾಲಿನ ಪತ್ತೊಂದು ಬೋಪಿನ ಸಾಧ್ಯತೆ ಗಟ್ಟಿ ಬೋಪಿನಿ ಅಂಚಪುರ ಹೆಂಗೋ ಶಾಲೆ ಬೋತೀನಿ ನಂಗೆ ಅಂಚ ಆ ಟೈಮ್ ನಾಟಕ ಬರೆದು ಶುರು ಮಾಡ್ತೀನಿ ನಾವು ಗೊಬ್ಬದ ಪೂರ ಬೊಕ್ಕ ಎಂಕ್ಲೆ ಸುರುತ್ತ ನಾಟಕವು
ಅವೇ ಕಲ್ಪಂದಿದ್ದಿಮ್ಮಿ ಕಲ್ಪಂದಿದ್ದಿಮ್ಮಿ ಈರೇ ಬರೆದು ಈರೇ ಅಭಿನಯ ಮಲ್ತನ ಆಯ್ತ ನಾಟಕದ ಕರ್ತೃ ಈರೇ ಅಂದ ಬೊಕ್ಕ ಎಂಗ್ಲೇ ಬಂದಾಗ ನಾಟಕ ಏನು ಬೊಕ್ಕಲಂಜಿ ಬರೆಯರ ಕಾರಣ ಬಂದಾಗ ಎಂಗ್ಲೇ ಕೊಂಚಡ್ ರಂಗಪ್ಪ ಶ್ರೀಯಾನ್ ಬಂದಿರಕ್ಕೆ ಅಂತ ರಂಗಪ್ಪ ಶ್ರೀಯಾನ್ ಭಾರಿ ನಾಟಕ ಬರೀತಾರೆ ನಾಟಕ ಬರೀತಾರೆ ಅವಳು ಪ್ರತಿ ವರ್ಷ ರಂಗಪ್ಪ ಶ್ರೀಯಾನ್ ಕೊಂಚಾಡಿ ಶಾಲೆಡ್ ಅವಳು ಹಳೆ ವಿದ್ಯಾರ್ಥಿ ಸಂಘಗೂ ನಾಟಕ ಅವನು ಅಗಲ ಯುವಕ ಸಂಘ ಕೊಂಚಾಡಿ ಯುವಕ ಸಂಘದಲ್ಲಿ ಕೊಡು ಅಪಕಾರ ನಿರಪರಾಧಿ ಬೊಕ್ಕ ಬೆಣಜರ್ ಕಾಂತಿ ಇಂಚಿನ ಪೂರ ಒಂಜಿ ಆಜಿ ತಿಂಗಳು ತುಂಬ ಬೋರ್ಡ್ ಮಾಡುವಿರಲು ಅವು ದಯಾನಂದ ಕಾಮತ್ ಅಂಗಡಿ ಇತ್ತಂದು ಆ ಅಂಗಡಿದ ಮಿತ್ರ ಆ ಬೋರ್ಡ್ ಮಾಡು ಎಂಗ್ಲು ಪೋಣಕ ಅವು ಎತ್ತು ಒಂದು ಒಪ್ಪಿನಿ ಓದೊಂದು ಒಪ್ಪಿನಿ ಐದ ಡೈಲಾಗ್ ಪೊಂಡೊಂದು ಒಪ್ಪಿನಿ ಈ ಇಂಟ್ರೆಸ್ಟ್ ಇತ್ತು ಐದು ಬೊಕ್ಕ ಈ ನಾಟಕ ಬರೆಯರ ಪುರ ಅಂಚೆ ಒಂದು ಪ್ರೇರಣೆ ಬರ್ತಾರೆ ಇತ್ತು ಈರ್ನ ಎಲ್ಲೆಡೆ ಈರ ನಾಟಕ ಬರೆಯರು ಈರು ಆ ಎಲ್ಯ ಕಾಲೇಜ್ ಈರ ವೈದ್ಯಕೀಯ ವಿದ್ಯಾಭ್ಯಾಸ ಪೋಪುನವರೆ ಮಟ್ಟ ಈರು ನಾಟಕ ಬರೆಯರ್ಲ ಶುರು ಮಲ್ತಾರೆ ನಾಟಕ ನಟನೆ ಮಲ್ಪೆರ್ಲ ಈರು ಶುರು ಮಲ್ತಾರೆ ಈರ್ನ ಶಾಲಾ ಕಾಲೇಜಿಡು ವಾರ್ಷಿಕೋತ್ಸವದ ಸಂದರ್ಭ ಅತ್ತಂಡ ಈಗ ನವರಾತ್ರಿ ಸಂದರ್ಭ ಅವಕಾಶ ಸಿಕ್ಕದು ಬಾಕಿ ಪಡ್ತ ಅವಕಾಶ ತಿಕ್ಕದಂಡ ಅಂದ ತಿಕ್ಕದು ಬೇತೆ ಎನ್ನ ನಾಟಕ ಐದು ಬೊಕ್ಕ ಪಬ್ಲಿಕ್ದು ಗೊಬ್ಬರ ಶುರು ಮಾಡ್ತೀವಿ ಸಾರ್ವಜನಿಕವಾದ ಗೊಬ್ಬರ ಶುರು ಮಾಡ್ತೀವಿ ಯಾನ್ ನಾಟಕ ಈತ 25 ನಾಟಕ ತುಳು ಬರುತ್ತೆ ಮೂಜಿ ಕನ್ನಡ ಬರುತ್ತೆ ಆನ ಯಾನ್ ಅದು ಸ್ಟೇಜ್ ಮಂತದ ಕೆಲವು ಸ್ಟೇಜ್ ಮಂತದ್ದು ಪೆರೆವು ಬೊಕ್ಕ ಪೂರ ಪಬ್ಲಿಕ್ಗೆ ಗೊಬ್ಬರ ಸಂಘ ಸಂಸ್ಥೆ ತಗೊಳ್ಳೇ ಗೊಬ್ಬತೀನಿ ಈತ ಸತ್ತಿಲ್ಲ ಈರ್ನ ಜೀವನಡು ಈರು ವೈದ್ಯ ವೃತ್ತಿನ ತೊಂಡರು ಈರು ನಾಟಕ ಬರೆಯರು ನಾಟಕ ಪಾತ್ರ ಮಲ್ತಾರೆ ಯಾನಿರಡೊಂಜಿ ಕೇನು ಈರ್ನ ಸಾಂಸಾರಿಕ ಜೀವನಗೂ ಇರ ಪದ್ಧತಿ ಅವು ಯಾನ್ ಡೇಟಿಂಗ್ ಸರಿ ಗೊತ್ತುಜ್ಜಿ ಮದ್ಮೆದ ಡೇಟಿಂಗ್ ಸರಿ ಗೊತ್ತುಜ್ಜಿ ಅವೇನ ಮಿಸ್ಸಸ್ ಗೊತ್ತುಂಟು ಎಂಕ್ ಗೊತ್ತುಜ್ಜಿ ಅಂಚ ಯಾನ್ 24 ವರ್ಷಡು ಎಂಕ್ ಮದ್ಮೆ ಅಂದು 24 ವರ್ಷಡು ಈರ್ನ ಮದ್ಮೆ ಅಂದು ಆತಿ ಸಂಜೆ ಅದ ಪೂರ ನೆನಪು ದೀಯರ ಯಜಮಾನಿ ಮಾತ್ರ ನಮಕ್ ನೆನಪಿಪ್ಪುಜಿ ಬಂದಾಗ 24 ವರ್ಷ ಬಂದಾಗ ಎಂಗ್ಲೇ ಪೂರ ಅಪ್ಪ ಮತ್ತೆ 20 ವರ್ಷ ಕಡಿಗುಡ್ಲೆ ಇಲ್ಲ ಮದ್ವೆದ ಸುದ್ದಿ ಹತ್ತಂದು ಬೇತದಲ್ಲ ಹನ್ನೊಂದು ಕೆಕ್ಕಿಲಿಗೆ ಕೊದಂಡಿ ಗಟ್ಟಗ 24 ವರ್ಷ ಅಂಚೆ 24 ವರ್ಷ ಮದ್ವೆ ಆಗ್ತದೆ ಅಂಚೆ ಜವನರಿಗೆ ಅನಗನ ಜವನಾದಿಗೆ ಅವನ ಬೇಗ ನಪ್ಪ ದುಂಬದಕ್ಕಲು ಆ ಜವಾಬ್ದಾರಿ ಇತ್ತು ಆ ಕಾಲ ಅಂಚ ಮದ್ವೆ ಮಲ್ತು ಕೊಡ್ತೀರಿ ಇನ್ನು ಯಜಮಾನ್ದಿ ಜೋಕುಲು ಎನ್ನ ಯಜಮಾನ್ದಿ ಕೃಷಿಕರ ಭಾರತ ರೆಸ್ಟೋರೆಂಟ್ ಬಂದು ಅಲ್ಲ ಆಮೇಲೆ ಹೋಟೆಲ್ ಇತ್ತಂದು ಬೊಕ್ಕ ಹಾಕ್ಲಿಕ್ಕೆ ಈ ಕಲ್ಲು ಕಟ್ಕೊಂಡು ಬೇರೆ ಲಾರಿ ಬರುತ್ತಂದು ಅಲ್ತಾರು ಯಜಮಾನ್ದಿನ ಪುದರ್ ಜಲಜಾಕ್ಷಿ ಜಲಜಾಕ್ಷಿ ಅಂಚ ಜೋಕುಲು ಮೂಜಿ ಜೋಕುಲು ಎಂಗ್ಲಿಗೆ ಮಲ್ಲಾಲು ಮಗಲು ಆಲು ಇತ್ತ ಏನಪ್ಪ ಡೆಂಟಲ್ ಕಾಲೇಜ್ ಪ್ರೊಫೆಸರ್ MDS ಮಾಡ್ತದೆ ಬೊಕ್ಕ ಎಲ್ಲಿಯ ಮಗೆ ಅದು ಮಲ್ಲ ಆಯ್ತು ಬೊಕ್ಕ ಅದ ಆಣುದು ಬರೀ BE ಮೆಕ್ಯಾನಿಕಲ್ ಮಾಡ್ತದೆ MBA ಮಾಡ್ತದೆ ಆಯ್ತು ದುಬೈ ಇತ್ತೈತೆ ಬರ್ತದೆ ಇಂಗ್ಲೆಟ್ ಎನ್ನ ಕಂಪನಿ ಬುಕ್ಕರಿ ಸಿವಿಲ್ ಇಂಜಿನಿಯರ್ ಅಂಚೆ ರೆಡ್ಡಿ ಜೋಕುಲ ಇಂಜಿನಿಯರ್ಸ್ ಅನ್ನಕ್ಲು ಎಂಗ್ಲು ಆಣುಲು ರೆಡ್ಡಿ ಜನ ಎನ್ನೊಟ್ಟಿ ಒಟ್ಟಿಗೆಲ್ಲ ಎಂಗ್ಲು ಅಂದು ಮಗಲ ಹಾಕಲು ಕದ್ರಿ ಇಲ್ಲು ಕಟ್ಟದು ಬೇತೆ ಅಲ್ಲ ಕಂಡನಿ ಇಂಜಿನಿಯರ್ ಮಕ್ಕಳ ಮಗಲ ಡಾಕ್ಟರ್ ಆದಿಲ್ಲ ಮಗಳಿನ ಮದ್ಮೆ ಅಲ್ತು ಕೊಂಡಲ್ಲ ಆನು ಜೋಕುಲ್ನೊಟ್ಟಿಗೆ ಕೂಡುಗುಟ್ಟು ಮಾಡಿತ್ತೆಲ್ಲ ಇತ್ತೆಲ್ಲ ಕೂಡುಗುಟ್ಟು ಈ ಯುಗಟ ಬಾರಿ ವಿಶೇಷ ಎಂಗುಲು ದುಂಬುಲ ತಿತ್ತು ಒಟ್ಟಿಗೆ ಉಪ್ಪುಣಗಲ ಎಂಗುಲು 7 ಜನ ಇತ್ತ ರಡ್ಡು ಪಳಿಯಲ್ಲಾಗಿ ಮುಗಿದಿನ ಮದ್ಮೆ ಅಂಡಲ್ಲ ಎಂಗುಲು 5 ಜನ ಬಿಟ್ಟ ಎಂಗ್ಲೇ ಮದ್ಮೆ ಆದ ಜೋಕುಲಾಯಿನ ರಡ ಜೋಕುಲಾಯಿನ ಎಂಗೆಲ್ಲ ಮುಂಜಿ ಜೋಕುಲಾಯಿನ ಎಂಗೆಲ್ಲ ಎಂಗುಲು ಪ್ರತಿ ಎಂಗ್ಲೇ ಜೋಕುಲೆ ಮುಂಜಿ ಹೆಚ್ಚಿನ ಎಂಗುಲು ಮಲ್ಲ ಇಲ್ಲಲ್ಲೇ ಎತ್ತೀನಿ ಒಂಜೇ ಇಲ್ಲಲ್ಲೇ ಎತ್ತೀನಿ ಒಂಜಿ ಇಲ್ಲಲ್ಲಿ ಎಂಗುಲು 36 ಜನ ಇತ್ತ ಸಂಜೀವಣ್ಣ ನಾಟಕ ಬರೆಪನೆ ಜೋಕುಲು ನಾಟಕ ಅಭಿನಯ ಮಲ್ಪನೆ ಒಂಜಾತ್ ಬೆನ್ನಿದ ಬದುಕದ ಇಲ್ಲದಕ್ಲೆಗೆ ಬೆನ್ನಿ ಮಲ್ಪುನಂಚಿತ್ತು ನುಗನಾಯರು ಬತ್ತೊಂದು ತರೆ ಕೊಂಜಿ ತರೆತ್ರ ಸೊಂಟೊಂಜಿ ಎಳತ್ರ ಕಟ್ಟೊಂದು ಬಬನ ಈರ್ನ ಅಮ್ಮೆರೆಗೆ ಒಂದೊಂದು ಜಾತ ಕಿರಿಕಿರಿ ಆಗುಜ ಪಂಡ ಜೋಕುಲು ಕೃಷಿತ ಬೇಲೆ ಮಲ್ಪೋಡು ನೆಕ್ಕ ಆಸಕ್ತಿ ಕೊರ್ಪಣ ದಾಲ ಆತ ಎನ್ನ ಅಮ್ಮೇರು ಎಲ್ಲಿ ತಿರುಪತಿರು ಪ್ರಾಯಪುಣ ಎಲ್ಲಿ ಎಂಗ್ಲು ಎಲ್ಲಿ ಪುಣಗ ಎನ್ನ ಅನ್ನೆ ಹೆಚ್ಚಾದ ತೂತು ಮಲ್ಲನ್ನೆ ಬಾಬು ಮೇಸಿ ದಂಡೆಗೇರಿ ಬಂದು ಆರೇ ನಾನು ಹೆಚ್ಚಾದ ವಿದ್ಯಾಭ್ಯಾಸ ತೂತಿನ ಪೂರ ಆರೆ ಹೆಂಗ್ ಮಲ್ಲ ಮಲ್ತಿನ ಅಮ್ಮೇರ್ನ ಸ್ಥಾನಡುಂತದು ಇರ್ನ ಫಲ ಪೂರ ಮದ್ಮೆ ಮಲ್ತಿನ ಪೂರ ಆರೆಗೆ ಭಾರಿ ಇಂಟ್ರೆಸ್ಟ್ ನಾಟಕಗಳು ಭಾರಿ ಇಂಟ್ರೆಸ್ಟ್ ಪಂಡ ಆರು ಎಂಗ್ಲು ಪೂರ ಕುಶಾಲಾನಗ ಪೂರ ಬಯ್ಯದ ಕತ್ತಲೆಗೆ ಎಂಗ್ಲ ಬೆಂಗಿವಾಲೆಯಲ್ಲು ಇಜ್ಜಿನ ಎಂಗ್ಲ ನಿರಗರತ ಜೋಕುಲು ಪೂರ ಬರೆಯರಂಡು ಇಲ್ಲ ಅಕುಲ ಬರೆಯರಂಡು ಅಕುಲ ಬತ್ತ ಎಂಗ್ಲು ಒಂಜೆ ಇಲ್ಲ ಉಪ್ಪು ಗೊಬ್ಬನ ಬತ್ತ ಅಪ್ಪ ಎಂಗ್ಲು ವೇಷ ಬಾರ್ದು ಪೂರ ನಲಿಪೆರಂಡು ಆರು ತೂವೊಂದು ತೆಲ್ತೊಂದು ಆರು ತೂದು ಖುಷಿ ಪಡೆ ಮಲ್ಲ ಫಲೈ ಬಾಕಿ ಜೋಕುಲು ನೆರಕಡ ಜೋಕುಲು ನಿಕುಲು ಜೋಕುಲು ಬಂಡೊಂಜಿ ಪೊರ್ಲ ಕಂಠದ ವೃಂದಾವನದ ಪುರ್ಪ ಎತ್ತಿಲಕ
ಐಟಾರ ಸಂತೋಷ ಪಡೆ ಅಂತ ಸಂತೋಷ ಪಡೋದು ಸಂತೋಷ ಪಡೆ ನಿಗ್ಲೆಗ ಆರಿರೆಗೆ ಪೂರ್ಣ ಬೇರೆ ತಾಂಗು ಪಕ್ಕ ಎಂಗಲ ಅತ್ತಿಗೆಲ್ಲ ಅಂತಿದೆ ಎಂಗಲ ಮೈತಿದೆ ಆರ್ನ ಬಡಿದಿ ಎಂಗ್ಲೆ ಅಪ್ಪೆ ಎತ್ತಿಲೆಕ್ಕನೆ ಅತೆ ತನ್ನ ಬನ್ನ ಅಪ್ಪೆಲ್ಲ ಆರು ಅಪ್ಪೆ ಬೊಕ್ಕ ಹೆಚ್ಚವದಲ್ಲ ಎಂಗ್ಲ ಪನ್ನಗ ಅವಂತ ಸೈಲೆಂಟ್ ಆದಿತ್ತೇರು ಎಂಗ್ಲೆ ಹೆಂಚಿನ ಬೋರ್ಡುಗೆ ಏನು ಎಂಗ್ಲ ಮೈತಿದ್ದೆ ಅಪ್ಪೆಲಕ್ಕೇನು ಹರಡ ಅಪ್ಪೆಡಾನ್ಲಕ್ಕೇನೋ ನಿಜಾಂಡ ಆ ರೀತಿ ಶಾಲೆ ಎನ್ನದ ಎಂಗ್ಲ 5 ಜನ ಮಿಗ್ಗಿ ಬಲ ಎಂದಲ್ಲ ಅದನ್ನ ಕಂಡನೆ ಮಿಗ್ಗ ಈಗಲ ಅದನ್ನ ಮಿಗ್ಗೆಲ್ಲಡ ಎಂಗ್ಲ 4 ಜನ ಆರು ಕಂಡನೆ 5 ಜನ ಅಂಚೆ 5 ಜನಲ ಮಿಗ್ಗಿ ಬಲ ಇಲ್ಲ ಎಂಗ್ಲ ಆರು ಎಂಗ್ಲೆ ಅಪ್ಪೆನೆ ದಯವನ್ನ ಎಂಗ್ಲ ಹೆಂಚಿನ ಬೋರ್ಡು ಅಪ್ಪೆಡಗೇನೆ ಜಾಟಗೇನು ಮೈತಿದ್ದೆ ಅಡೆವರೆ ಮುಟ್ಟ ಒಂಜಿ ಮೌಲ್ಯಯುತವಾಯಿನ ಪ್ರೀತಿದ ಒಂಜಿ ಕುಟುಂಬ ಈ ನಾದಿತ್ತಂಡೆ ಸಂಜೆ ಬಣ್ಣ ರಂಗಭೂಮಿ ಆಂಡ್ ಈ ನಾಟಕ ಬರಬಾರೆ ನಟನೆ ಮಲ್ತಾರೆ ಎಲ್ಲಿಯಡಿ ಇರಿಗದಾಲ ಗೌರವ ಪ್ರಶಸ್ತಿ ದಾಲ ತಿಕ್ಕಂಡು ಎಲ್ಲಿಯಡಿ ಅಪ್ಪಗನೆ ಎಂಕ್ಲೆಗ್ ಸುರು ಎಂಕ ತಿಕ್ಕಂಡು ಮಲ್ಲೂರು ಯುವಕ ಸಂಘ ಬಂದು ಅವಳು ಗೌರವ ನಮ್ಮ ಇಚ್ಛಾ ಸಂಘದ ಮಕ್ಕಳು ಇರ್ತಾರೆ ಮಲ್ಲೂರು ಮಕ್ಕಳು ಇರ್ತಾರೆ ಅವಳು ಡಗ ಗೌರವ ತೆಗೆದಂಡು 5 ಅಲ್ಪ ಅಲ್ಪ ಮಸ್ತ್ ಬಾಂಬೆ ಅವು ಒಂದು ಪೂರ ಗೋಡಿ ಮಸ್ತ್ ಗೋಡಿ ಪೋತೆ ಎನ್ನ ಬಯ್ಯ ಮಲ್ಲಿಗೆ ನಾಟಕ ಬರೋಣ ಅಪ್ಪ ಏನು ಮಸ್ತ್ ಓಲ್ ಬಣ್ಣಲ ಗೌರವ ಅಂತ ತಿಗೊಂತಂದು ಸನ್ಮಾನ ಅವನು ಪೂರ ತಿಕ್ಕದಂಡು ಮಾತ ಕಡೆಲ್ಲ ಇರ್ನ ಬಯ್ಯ ಮಲ್ಲಿಗೆ ಪಣಪನಂಚ ನಾಟಕ ಇರ್ನ ಮಾತ ನಾಟಕಲ್ಲ ಒಂಜಿ ಉತ್ಕೃಷ್ಟವಾಯಿನ ಮಸ್ತ್ ಪುಗರ್ತೆ ಪಡೆಯಿನ ನಾಟಕ ಆತೆ ಅವು ಸಾಧಾರಣ ಆತೆ ಪ್ರದರ್ಶನ 28,000 ಸತ್ಯ 28,000 ಪ್ರದರ್ಶನ ಆಯ್ನಂಚಿತ್ತನ ಬಯ್ಯ ಮಲ್ಲಿಗೆ ನಾಟಕದ ಕರ್ತಾರೆ ಆ ಬಯ್ಯ ಮಲ್ಲಿಗೆ ನಾಟಕ ನೀರು ವಾಪ್ರಾಯುಡು ಬರೆತನ ಅವು ಅಜ್ಪತ್ತ ವರ್ಮೋಡ್ ಬರೀತೀನಿ ಅಜ್ಪತ್ತೊರ್ಮನೆ ಇಸವೆ ಈರು ಬರ್ತೇನೆ ಅಪ್ಪ ಈರ್ನ ಏತ್ನೇ ಪ್ರಾಯದಾರಿ ದಾದ ಮಲ್ತೊಂದಿತ್ತಾರ ಆಪಡ್ತರು ಅಪಗಾನ ವೈದ್ಯ ವೃತ್ತಿ ಮಲ್ತುದಿಜ್ಜಿ ಅಪಗಾನ ಕಲ್ತೊಂದುಳ್ಳ ಅಪ ಬರೀತೀನಿ ನಾನು ಆ ಕಾಲಘಟ್ಟದ ಅಂಚಿತ್ತಿನ ಒಂಜಿ ನಾಟಕ ಅವು ಪನ್ನಗ ಎಂಕ್ ಒಂಜಿ ಸೆಟ್ ಆರ್ನ ಪುದರ್ ಎಂಕ್ ಮರತು ಬೋತುಂಡು ಆ ಒಂಜಿ ಸೆಟ್ ಎಂಗ್ಲಾಯ್ತಾರೆ ಇಲ್ಲದೆ ಬರುತ್ತೇನೆ ಆರು ತುಂಬೆದ ಹಂಚಿದಾರು ಆ ಕಥೆನ 6 ಎಂಕ್ ಬಂತೀನಿ 6 ಪಂತಿ ಇಂಚೆ ಕತ್ತೆ ನಡತ್ತೊಂದುಂಡು ಬಂದ 6 ಎಂಕ್ ಯಪ್ಪ ನಾಟಕ ಬರೆಯುತ್ತೆ ಪ್ರಸ್ತುತ ನಡತಿದಿನ ಕತೆ 6 ಬನ್ನಿ ಒಂಜಿ ಕುಟುಂಬಡು ನಡತಿನ ಕತೆ 6 ಎಂಕ್ ಈ ಕತೆ ನಿಂಜಿ ಬರೆಯು ಈ ನಾಟಕ ಬರೆಯುತ್ತೆ ಈ ಬರೆಯೋ ಮರ ಒಂಜಿ ನಾಟಕ ಇಂಚಿನ ಕಥೆಯನ್ನು ಬಂದು ಅಂಚ ಆ ಕತೆ ನಾನು ನಾಟಕ ಬರ್ತೀನಿ ಅವು ಬರೆನಾಗ ಎಂಕ್ಲೆ ಬಂದಾಗ ಆ ಟೈಮ್ ಹರಿಪದ ಬಂದು ಗುಡ್ಡೆ ಇಟ್ಟದ್ದು ಮೂಲ ಶಾಲೆ ಮಲ್ಲ ಕಾಡು ಐಟುಗಳು ಒಂದು ಬರೀತೀನಿ ನಾನು ಬರೆಯರೆ ಪೂರ ನಾಟಕ ಬರೀತೀನಿ ಹರಿಪದ ಗುಡ್ಡೆಡಿ ಅದೇ ಪಂಡ ಏಕಾಗ್ರತೆ ಆ ಗುಡ್ಡೆಡು ಬತ್ತದಂಗೆ ತಪಸ್ವಿಯಾದ ಬರೀತಾರೆ ಅವಳು ಬರೀ ಅವು ಇಂಜ ಬಣ್ಣಗ ಅವಳು ಬರೆಯನಾಗ ಬುಲಿಪುನ ಬುಲ್ತದ್ದು ಬರ್ತೇನೆ ತೇಲಿಪುಣ ತೇಲ್ತದೆ ನಲಿಪುಣ ನಲ್ತದೆ ಈ ನಮ್ನೆ ಬರೀತೀನಿ ಇರು ಬರೆಯೊಂದು ಪೋನಾಗ ಒಂದೊಂಜಿ ನನದುಂಬದ ಲೇಖಕರಿಗೆ ಒಂದೊಂಜಿ ಪ್ರೀತಿ ವಾರಿ ಒಂಜಿ ಮಾರ್ಗದರ್ಶನ ಆ ರೀತಿ ಭಾವನೆ ಇತ್ತೆ ನಮ್ಮ ಎಂಗ್ಲೆ ಇಲ್ಲಲ್ಲಿ ಬರೀ ಅಂತ ಮಾಡ್ತಾರೆ ಅದು ಕಾನೆ ಮುಟ್ಟ ಬಯ್ಯ ಮುಟ್ಟ ಸರಿತೇರಿತ್ತದಾನೆ ಅನ್ನೋದೇ ಇತ್ತ ಬಂದ್ಬೇರೆ ಇತ್ತ ಇಲ್ಲ ನಮ್ಮ ಇಲ್ಲೆಲ್ಲ ಕುಲೊಂದು ನಾಟಕ ಬರೆಯೋದಿತ್ತೆ ಸಾಧ್ಯನೇ ಎಂಗ್ಲೆ ಬಣ್ಣ ಮಲ್ಲ ಗುಡ್ಡೆ ಈರ್ ಬಣ್ಣ ಏರೇ ಬರೆಯಬಾಡು ಆ ರೀತಿ ಅವನ ಅನುಭವಿಸದ ಬರೆಂಡ ಮಾತ್ರ ಶಿವರಾಮ್ ಕಾರಂತ ಅಕಲು ಒಡೆ ಮಡಿಕೇರಿ ಇಂಚಿನ ಪ್ಲೇಸ್ ತೋಟಡುಗಳೊಂದು ಬರೀತೀನಿ ಮಲ ಮಲ್ಲ ಕಥೆಗಳು ತೋಟ ಬೋಲೋದು ಕಾಡುಗಳೊಂದು ಬರೀತೀನಿ ದಯವನ್ನ ಅಂಚೆ ಬರುತ್ತೆ ಅಂತ ದಯವನ್ನಾಗ ಅಂಚಿನೊಂಜಿ ಗುಡ್ಡೆಡುಗಳೊಂದು ಬರೀಪೇನೆ ಅಂಚಿನೊಂಜಿ ನಂಗೊಂಜಿ ತೃಪ್ತಿ ನಂಗೆ ಇಂಚೆ ಬೋರ್ಡ್ ಆಕ್ಷನ್ ಮಾಡ್ತದೆ ಅಂದ್ರೆ ತೇಲಿಪುಣ ತೇಲ್ತದ್ದು ಆ ನಮ್ನೆ ಆಕ್ಷನ್ ಮಾಡ್ತದ್ದು ಪೂರ ಬರೆಯಲಿ ಅಂಚೆನ್ ಪೂರ ಕಥೆಗಳ ಬರೀತೀನಿ ಅಂಚಿನಿ ಈ ರೀತಿ ನಾಟಕಗಳೇನು ಇರು ಬರೆ ಒಂದು ಪೋಯರ್ ಇನ್ನ ಚಲನಚಿತ್ರದ ರಂಗ ವಾರಿ ಚಲನಚಿತ್ರ ಬಣ್ಣಗೆ ಎಂಕ್ ಕೆ ಟೈಲರಿನ ಟೈಮ್ಡು ಚಲನಚಿತ್ರ ದಾರದ ಬಡಿದು ಒಂದು 2-3 ಪಿಕ್ಚರ್ ತೆತ್ತೇರು ಅಪ್ಪ ಎನ್ನ ದೋಸೆ ನಕಲು ಪುರ ಬಂಡೇರು ಈರ್ಲೊಂಜಿ ದಾಯ್ ಪಿಕ್ಚರ್ ದೆಪ್ಪೆರ ಬಲ್ಲಿ ನಮ್ಮ ಇರ್ನ ಈ ಕತೆ ಬಯ್ಯ ಮಲ್ಲಿಗೆ ಪುರ ಉಂಡತ್ತ ದೆಪ್ಪೆರ ಬದ್ದಂದು ಎಂಕ್ಲ ಮನಸ್ಸಾನು ದೆಪ್ಪುಗ ಬಂದು ಅಂಚ ಬಯ್ಯ ಮಲ್ಲಿಗೆ ದೆಪ್ಪ 6 ಪಟ್ಟಾಭಿ ಮೆಡ್ರಾಸ್ ಬೋದು ಪುರ ಪಾತೆದು ಪುರ ಅಪ್ಪಗ ಪಿಕ್ಚರ್ ದೆಪ್ಪು ಬಂದಾಗ ಯಾನೆಂತಿನ ಪಿಕ್ಚರ್ ಬಂದಾಗ ಶೂಟಿಂಗ್ ಮಲ್ತಿ ಕೂಡಲೇ ಪಿಕ್ಚರ್ ಟಾಕೀಸ್ ಬರ್ತನಂದು ಅವು ದೆತ್ತಿನದ ಪಕ್ಕ ಮಾತ್ರ ಗೊತ್ತಾಪಿನ ಹಾಗೆ ಇಂಚಿನ ಬಂಗೊಂಡು ಅಂಚಿನ 4 ಶೂಟಿಂಗ್ ಮಲ್ತಿನ ಹತ್ತು ಬಂಗಾರ ಪಕ್ಕ ಶೂಟಿಂಗ್ ಮಲ್ಕೊಂಡು ಲೆಕ್ಕನೇ ಎತ್ತು ಬೊಕ್ಕದ ಕೆಲಸ ದುಡ್ಡು ಒಪ್ಪಿನ ಬೊಕ್ಕಣೆ ಅಂದು ಅಂಚ ಆ ಟೈಮ್ ಎಂಗ್ಲಿಗೆ ಪಂಡಗ 3 ನಾಲಜ್ಜಿ ಬ್ಯಾಂಗ್ಳೂರ್ ಎಂಚಿನ ನಾಲಜ್ಜಿ ರೀಲ್ ಆವಡು ಮ್ಯೂಸಿಕ್ ಆವಡು ರೆಕಾರ್ಡ್ ಮಲ್ಪೊಂಡಲ್ಲ ಪದ್ಯ ಸಾಂಗ್ ಮಲ್ಪ ಭೂ ಮಲ್ಪ ಪೂರಾ ಮೆಡ್ರಾಸ್
ಮೆಡ್ರಾಸ್ ಪೂರ ಮೆಡ್ರಾಸ್ ಹತ್ತಂದೆ ಮೂಲ ದಾಲಜಿ ಒಂಜಿ ಡಬ್ಬೆ ರೀಲ್ ಕೊಡ್ತಾನ ಮೆಡ್ರಾಸ್ ಪೋಡು ಅಂಚೆ ಪೂರ ಅಲ್ತದ ಭಾರಿ ಬಂಗತ್ತದ ಇತ್ತದಲ್ಲ ಅಡೆ ಪೂದವೇನು ಮಲ್ತೊಂದಿತ್ತ ಇತ್ತೆ ಮೊಬೈಲ್ ಶೂಟ್ ಮಲ್ಪೇರು ಮಲ್ಪೇರ ಮಾತ ಅಪ ದಾಲಜ್ಜಿ ಅಪ್ಪ ಒಂಜಿ ಮಲ್ಲ ಫೋಟೋಗ್ರಾಫರ್ ಐಕೊಂಜಿ ಫೋಟೋಗ್ರಾಫರ್ ಮಲ್ಲ ಒಂಜಿ ಕೆಮರಾ ಬರ್ತಂದು ಆ ಜನ ಫೋಟೋಗ್ರಾಫಿಂಗ್ ವೀಡಿಯೋಜ್ಜಿ ಖಾಲಿ ಸ್ಟಿಲ್ ಮಾತ್ರ ವಿಡಿಯೋಗ್ರಾಫರ್ ಅಂಚಿನ ಮಿಷನ್ದಲ್ಲ ಬೈಜಪ್ಪಾಗ ಅಂಚಿನ ಚಲನಚಿತ್ರ ಫೋಟೋತೆ ನೆಟ್ಟೆ ಜೋಡಿಸೋದನ್ನ ಇಜ್ಜಿ ಅವು ಸಪ್ರೇಟ್ ಫೋಟೋಗ್ರಾಫರ್ ವೇತೇನೆ ಐಟ್ ದೆತ್ತ ಅವು ರೀಲ್ ಬರ್ಕೊಂಡು ಅವು ಬಕ್ಕ ಪ್ರಿಂಟ್ ಆದ ಕ್ಲೀನ್ ಆದ ದೆಪ್ಪಡು ಐಟ್ ಫೋಟೋ ತಂದೆ ಇಂಚೆ ದೆಪ್ಪರೆ ಆಪುಜಿ ಐಟ್ 1,000 ಫೀಟ್ ಬಣ್ಣ 1,000 ಫೀಟ್ ಬರ್ಪಿ ನಾವು ಇತ್ತದಲ್ಲಕ ಅವು 1,000 ಫೀಟ್ ಬತ್ತಿ ಕೂಡಲೇ ಹೊರ ಉಂಟುನು ಪೂರ ಉಂಟುನು ಆಯ್ಬೋದು ಕೂಡ ಬ್ಲ್ಯಾಕ್ ಡಾರ್ಕ್ ರೂಮ್ ಉಡ್ಬೋದು ಕೂಡ ಲೋಡ್ ಮಲ್ತೊಂದು ಬರ್ತದೆ ಕೂಡ ಬಂದು ಮಲ್ತದ್ದು ಕೂಡ ಸೆಟ್ ಮಲ್ಬೋದು ಇತ್ತೆಲ್ಲಕ ಅವು ರೀಲ್ ಮುಗಿಲಕ ನಾವು ಎತ್ತಲ ಆಯ್ತು ಕೊನೆಯಾರ ಆಪುಜಿ ಆ ನಮ್ಮನೆ ದೆತ್ತನು ಬರು ಎಂಗ್ಲ ಟೈಮ್ ಹುಡುಗರು ಭಾರಿ ಬಂಗತ್ತನ ಪಿಕ್ಚರ್ ದೆಪ್ಪನ ಆನ ದೇದ ಸುರೂತ ಚಿತ್ರವು ಬಂಡರಿ ಬಯ್ಯ ಮಲ್ಲಿಗೆ ಆ ಚಿತ್ರಗ ಆ ಕಾಲಘಟ್ಟಡು ಏತು ಖರ್ಚಾದ ಐಕ್ ಆ ಟೈಮ್ ಎಂಕ್ 2,50,000 ಚಿಲ್ಡ್ರನ್ 2,50,000 ಚಲನಚಿತ್ರ ಆ ಸಂದರ್ಭ ಏತು ಕಲಾವಿದರನ್ನು ಜೋಡಿಸದಿತ್ತ ಐಕ್ ಮಸ್ತ್ ಕಲಾವಿದರೇ ಮಸ್ತ್ ಕಲಾವಿದ ಐಕ್ ಅನ್ನು ಮೀನ್ ಬಣ್ಣಗ ಪಂಡ್ರಿಬಾಯಿ MN ಪಂಡ್ರಿಬಾಯಿ ಮೆಡ್ರಾಸ್ ಬೋದು ಅರೇನು ಲೆತ್ತ MN ಲಕ್ಷ್ಮೀದೇವಿ ಬೊಕ್ಕ ಬೇತಂಜಿ ರೆಡ್ಡಿ ಕನ್ನಡದ ಕ್ಲೀನ್ ಪೂರ ತುಳುಕು ಉಳುಮಂತದ್ದು ಬೊಕ್ಕ ಪೂರ ಮುಲ್ಪದಕ್ಲು ಹೆಚ್ಚಾದ ಮುಲ್ಪದಕ್ಲು ಬಣ್ಣಗ ಐಟ್ ಒಂಜಿ ಬಾಲೆಗದ್ದೆ ಅಪ್ಪಾಯ ಮಾಸ್ಟರ್ನ ಶಿಷ್ಯ ಒಂಜಿ ಬಿರ್ಮು ಸೆಟ್ಟು ಬಂದಿತ್ತು ಲಾರಿ ಡ್ರೈವರ್ ಆ ಜನ ವಿಲನ್ ಮಾಡ್ತೀನಿ ಆ ಜನ ಇತ್ತು ನಂಜಿ ಬೊಕ್ಕ ಇಂಚಿನ ಪೂರ ಎಡೆ ಕಲಾವಿದ ನಗುಲಿತ್ತೀರು ಪೂರ ಮುಲ್ಪದ ಕಲಾವಿದರು ಒಂಜಾತ್ ಬಂಡಾರಿ ಬಾಯಿ ಮಲಮಲ್ಲ ಕಲಾವಿದ ಬೊಕ್ಕ ಚಿತ್ರಾಂಜಲಿ ಅಂದ ಜಯಮಾಲತಿ ಜಯಮಾಲ ಅಕ್ಲೇನು ಪೂರ ಬಳಕೆ ಮಲ್ತದ ಜಯಮಾಲ ಎಡ್ಡೆ ಪುದಾರ್ದು ಹೀರೋಯಿನ್ ಐದು ಬೊಕ್ಕ ಕನ್ನಡ ರಾಜಕುಮಾರ್ನ ಟಿ ಪಿಕ್ಚರ್ ಪೂರ ಬತ್ತನರೆ ಇತ್ತೆ ಈರು ಒಂಜಿ ಏತು ಚಲನಚಿತ್ರ ಮಲ್ತಾರ ರಡ್ಡು ಒಬ್ಬರ ಒಂಜಿ ಬಯ್ಯ ಮಲ್ಲಿಗೆ ಬೊಳ್ಳಿ ತೋಟ ಬೊಳ್ಳಿ ತೋಟಲ ಬಾರಿ ಉದಾರ ಚಿತ್ರ ಬಯ್ಯ ಮಲ್ಲಿಗೆ ರೆಡ್ ಟಾಕೀಸ್ ರಿಲೀಸ್ ಆತನು ಒಂದೇ ದಿನ ರೆಡ್ ಟಾಕೀಸ್ ರಾಮಗತಿ ಇರ್ಲ ಜ್ಯೋತಿ ಇರ್ಲ ಮೂರು ಜನ ಫುಲ್ ಆಗಿ ಲಾಡಿ ಬಲಿಪು ನಾಲ್ಕು ಇಡೆ ಬಲಿಪು ಅಂಚೆ ಆ ನಮ್ಮ ನೆಟ್ಟು ಪನ್ನ ಆತ ಜನ ತೆರೆ ಅಂದ ಐದು ಟಂಕದಲ್ಲ ಸಾತುಜಿದಲ್ಲ ನಷ್ಟ ಪೂರ ಪಾಡ್ದಿನ ಪನ ಅನ ಒಂಜಿ ಕಾಸು ಬೈದಿನ ಮನಗ ಅವು ಎಂಕ್ಲೆಗತ್ತು ಡಿಸ್ಟ್ರಿಬ್ಯೂಟರೇ ಬರ್ತಂದು ಆರ್ ಬಕ್ಕ ಕೊಟ್ಟೇರು ಕೊಟ್ಟು ಜೇರಿಂದದ್ದು ಅವು ಆಕಲೆ ಲೆಕ್ಕ ದಯಬಣ್ಣ ಒಂಜಿ ಪಿಕ್ಚರ್ ಡಿಸ್ಟ್ರಿಬ್ಯೂಟರ್ ಕೊರಿಗುಡ್ಲೆ ಆ ಬೊಕ್ಕ ಎಂಗ್ಲ ಕೈ ತತ್ತು ಪೋಯ್ ಲೆಕ್ಕ ಇತ್ತೆ ಚಲನಚಿತ್ರರಂಗ ఒక ನಾಟಕ ರಂಗ ಈರ್ನ ಆರಂಭದ ಹಂತದ ಬಗ್ಗೆ ಪಂಡರಿ ರಡ್ಡಿ ಚಲನಚಿತ್ರ ಮಲ್ಪನ ಆ ಕಾಲಘಟ್ಟಡೊಂಜಿ ರಂಗಭೂಮಿದ ಪರಿಸ್ಥಿತಿ ಕಲಾವಿದರ್ನ ಬೇಡಿಕೆ ಆ ರೀತಿ ಇತ್ತನು ಕಲಾವಿದರನ ಬೇಡಿಕೆ ಇತ್ತಿಜಿ ಈ ಕಲಾವಿದರು ಬೇಡಿಕೆ ಇರುತ್ತೇರು ದಯಬಣ್ಣಗ ಎಂಕಲ್ನ ಸೆಟ್ಟಲ್ ಎಡಿತೆ ಕೇಂಟೈಲರ್ ಆಡು ಯಾನ್ ಆಡು ರಾಮಕಿರೋಡು ಏನಾಡು ಎವಿ ಬಂಡಾರು ಎಂಕಲು ಪೂರ ಬಾರಿ ಅನ್ಯೋನ್ಯ ಪ್ರೀತಿ ಇರ್ತೀನಿ ಬಣ್ಣ ಒರಿ ಎಂಕಲು ಏಪಲ ದೋಷ ಮಲ್ತಿನ ಅಕಲತ್ತು ಎಂಕಲು ಹೊಂದಾಣಿಕೆ ಪ್ರೀತಿ ಅಕಲು ಏನದಕ್ಕೇನಂತೆ ಯಾನ್ ಅಕಲಕ್ಕೇನಂತೆ ಎಂಗ್ಲು ಇಂಚೆ ಪೂರೆ ಒಟ್ಟಿಗೆ ಇತ್ತಿನಕಲು ಅಪಗ ಕಲಾವಿದರು ಎಂಕ್ಲ ಸೆಟ್ಟಡು ಆಗಿ ಪಾಠ ತಿಕೊಂಡು ನಾ ಎತ್ತೋ ದಿನದ ಎಂಗ್ಲ ಪರದೇವಿ ಕೊಡು ಬರ್ತದೆ ಅಂಚ ಪ್ರೌಂಟ್ ಮಲ್ಪೋಡು ಆಯ್ ಬತ್ತಿ ಗುಡ್ಲೆ ಆಕ್ಟಿಂಗ್ ಇಚ್ಚಿ ಅವು ಅನ್ಬಾಗ ಆದ ಆಯ ಬಕ್ಕ ಒಂದು ಮಲ್ಪೋಡು ಬಕ್ಕ ಕಾಸು ರಂಗದ ಪೂರ ನಡೆಲಾಯಿಗೆ ಪೊಲಬಾಗ ನಟೆ ಅದು ಬಕ್ಕ ಆಗಿ ಒಂಜಿ ಪೈಸೆ ಕೊರಿಯರಚ್ಚಿ ಆಯ್ ಬರೋಡು ಬಕ್ಕ ಆನೆ ನಾಟಕದ ಆನೆ ನಾನ್ ವೆಜ್ ತಿನ್ನರಿಜ್ಜೆ ಅಂಚಲಿತ್ತು ನಾನ್ ವೆಜ್ ತಿನ್ನರಚ್ಚಿ ಇಂಚ ಪೂರ ಉಂಟು ಕೆಲವು ಜನ 2-3 ದಿನ ತಿನ್ನಂದೆಲ್ಲ ಕುಲ್ತಿನಕುಲು ಅಲ್ಲಿರ್ಬೋದು ಆತ ಭಯ ಭಕ್ತಿ ಬರುತ್ತೆ ಕಲಿಗಂಗಸರ ಅವು ಇಜ್ಜೆ ಅವು ಅಪ್ಪಗ ಇಜ್ಜತ್ತೆ ಕಮ್ಮಿ ಅತ್ತ ಅವು ಐತ ವಿಷಯ ಬರೋದು ಆಲಚ್ಚಿ ಆ ಸ್ಟೇಜ್ ಪರ್ದು ಬರೋ ಸ್ಟೇಜ್ ಬರೆಯರ್ ನಿಂಚಿ ಪರ್ಪುನ ಬಿಡಿ ಮೀನು ಮಾಸನೆ ಹಾಕೋಲೆ ಯಾರು ಆಕ್ಟರ್ಸ್ ಅನ್ನೋಗ್ಲೆ ಆತ ಪವಿತ್ರವಾದ ಒಂಜಿ ಪೈಸೆ ಇರಲಿ ಕಾಸು ಕೊರಿಯರಚ್ಚಿ ಇದ್ದೊಂದು ಚೀರು ಏನಂತೆ ತೊಂದು ಜನ ಸತ್ಯ ಮನ್ಪೆ ಬಕ್ಕ ಲೇಡಿ ಕ್ಯಾರೆಕ್ಟರ್ ದಗ್ಲೆಗಿದ್ದಲ್ಲ ಆಗಲ ಒಂದು ವಾಷಿಂಗ್ದ ಕುಂಟದ ಕಾಸು ಕೊರಿಯಂಗ್ಲು ಕೊರಿಯಂತ ಆತ ಬಕ್ಕ ಅಕ್ಲೆಗ್ಲ ಕಾಸು ಮನ್ಪಿನ ಹೆಚ್ಚಿ ಅಪ್ಪಾಗ ಲೇಡೀಸ್ ಭಾರಿ ಕಮ್ಮಿ ಪಣ್ಣಗ ಬೀಸರ್ ಮೂಲು ಏರು ಪೊಂಜು ಮುಲ್ಪ ಸರೋಜ್ ಎಂಚಿನಂಜಿ ಅಲ್ಲ ಪುದರೆಂಗೆ ಬರ್ಪಿ ರೂಪ ಬಕ್ಕ ರೂಪ ಹತ್ತವರ ಬೊಕ್ಕ ಒಂಜಿ 2-3 ಜನ ತಿರು ಬೊಕ್ಕ ದಯಾವತಿ ಬತ್ತಿನ ಬೊಕ್ಕ
ಐದು ಬೊಕ್ಕ ಮುಖ ಜಯಮಾಲ ನಕಲು ಬರ ಇತ್ತೇರು ಅಂದು ಬಾರಿ ಕಮ್ಮಿ ಲೇಡೀಸ್ ಇತ್ತೆ ಮಸ್ತ್ ಲೇಡೀಸ್ ಉಳ್ಳೇರು ಆ ಪಕ್ಕ ಕಮ್ಮಿ ಅಮ್ಮಿ ಆನುಲೆ ಪೊಣ್ಣುಲ ವೇಷ ಸ್ತ್ರೀ ಪಾತ್ರ ಎಣ್ಣೆ ತೆಚ್ಚದ ಮಾಡ್ತೀನಿ RK ಮಂಗಳೂರು ಬಂದು ಆ ಜನ ಸಾಧಾರಣ ಕಲ್ಪನಾ ಟೈಪ್ ಎಂಗ ಅಪ್ಪ ಬಣ್ಣಂತೀರು ಕಲ್ಪನೆ ಸ್ಟೇಜ್ ಬರ್ತೀನಿ ಬಲಿಪುಣ್ ಬಂದಾಗ ಟ್ರೆಜಿಡಿ ಬಣ್ಣ ಟ್ರೆಜಿಡಿ ಎನ್ನ ಬಣ್ಣ ಹೆಚ್ಚೆ ಡ್ರಾಮಾ ಟ್ರೆಜಿಡಿ ಸುರುಟು ಕಾಮಿಡಿಯಲ್ಲಿ ಉಂಡು ಹೆಂಡಾಪಿನಂತ ಟ್ರೆಜಿಡಿ ಪೂರ ಡ್ರಾಮಾ ಬಯ್ಯ ಮೇಲೆ ಎಲ್ಲ ಹಚ್ಚಿದೆ ಅವು ಹೆಂಗೆ ಒಂಜಿ ಕ್ವಶನ್ ಕೇಂದ್ರೀರು ಅವು ಐನು ಡ್ರಾಮಾ ಐನು ಅವೇ ಡ್ರಾಮಾ ಐನು ಕ್ಲಬ್ದಾಕಲು ಕಿನ್ನಿಗೊಳ್ದು ಗೊಬ್ಬನ ಒಂಜಿ ಜನ ಅಕಲ ಒಂಜಿ ಕ್ವಶನ್ ಕೇಂದ್ರೀರು ಇದು ಅವನು ಅಲ್ಲೇನು ಬದುಕದನ್ನ ಎಡ್ಡೆತ್ತನಂತ ಶಾಂತಿನಿ ಕಿರಿಯರ್ದಾಗಿ ಪಬ್ಲಿಕ್ ಅದಕ್ಕೆ ಏನು ಮಾಡ್ತೆ ಅಲ್ಲಿನ ಕೇರ್ನೆಟ್ ಇತ್ತೆ ನಿಕ್ಕಲು ಎಂತ ಕೇಂಡಾರು ಅಲ್ಲೇ ಬದುಕದನ್ನ ನಿಕ್ಕಲು ಕೇಳುವಾರ ಇಂಚ ಕೇಂಡಾರು ಆಯ್ತಾ ಉಳಗುಟ್ಟು ಆ ನಿರ್ಮಾಪಕನ ಅತ್ತಂಡ ರಚನಾಕಾರನ ಕೈಟುಂಡು ಅವಿಯ ಪಲ ಇರ್ದಿದ್ದೊಂದರು ಜನಕ್ಲ ಆ ರೀತಿ ಅವೇನು ಆ ರೀತಿ ಪೊಡ ಅಲ್ಲಿ ಬದುಕುದುಂಡಾತು ಅನ್ಪನ ಪನ್ನಾಗ ನನ್ನೊಂದು ಫ್ಯಾಮಿಲಿ ಇತ್ತು ನನ್ನ ಸಹಾಯ ಮಾಡ್ತಾನೆ ಅದ್ರ ಬದುಕೇರು ಮಾಡ್ರೆ ಅಜನ ಅವಲ್ಲ ಜೀವದೆತ್ತು ನಾಯಕ ಭಾವನೆ ಬರೋಡು ಆವೇನು ಇರು ಜೋಡಿಸದಿ ಸಂಜೀವಣ್ಣ ನಾಟಕ ರಂಗಗ್ ಚಲನಚಿತ್ರ ರಂಗಗೇರಿ ಬರ್ತಾರೆ ಬತ್ತದ ಆಯಿ ಬೊಕ್ಕೋ ಇತ್ತೆ ಪ್ರಸ್ತುತ ಬುಳೆದು ಬತ್ತಂಡು ಈರು ಸಾಧಾರಣ ಮಲ್ತನಂಚಿತ್ತಿನ ಒಂಜಿ ನಾಟಕೊಲಿಯೇತೆ ನಟನೆ ಮಲ್ತನ ನಾಟಕೊಲಿಯೇತೆ ಯಾನು ಬರೀತಿನ ನಾಟಕ ತುಳು 21 ಬರುತ್ತೆ ಮೂಜಿ ನಾಟಕ ಕನ್ನಡ ಬರುತ್ತೆ ಅವು 21 ನಾಟಕಗಳ ರಂಗಭೂಮಿ ಪ್ರಚಾರ 21 ಮಲ್ತು ಯಾನು ಒಡೆ ಮುಟ್ಟ ಬಣ್ಣಗ ಬಯ್ಯವಳ್ಳಿ ಮಲ್ತೊಂದುತ್ತೆ ಐದಕ್ಕ ಬೊಳ್ಳಿ ತೋಟರು ಪಿಕ್ಚರ್ ಮಲ್ತಿ ಬಕ್ಕ ಏನು ಮಲ್ತಜಿ ನಾಟಕ 5 ಬಕ್ಕ ನಾಟಕಗಳು ಮಲ್ತಿ ಬಕ್ಕ ಪೂರ ದುಂಬು ನಾಟಕಗಳಲ್ಲಿ ಆ್ಯಕ್ಟ್ ಮಾಡ್ತಂತೆ ಅಂದ ಚಲನಚಿತ್ರ ರಡ್ಡ್ 5 ಚಲನಚಿತ್ರ ಮಲ್ತಿ ಬಕ್ಕ ಇಚ್ಚಿ ಮಲ್ತಿಜಾರು ಇತ್ತೆ ಆ ಕಾಲಘಟ್ಟದ್ದು ನಮ್ಮ ಈ ಕಾಲಘಟ್ಟಕ್ಕೆ ಬತ್ತ ಇತ್ತೆ ಮಾಧ್ಯಮ ವಿಸ್ತಾರ ಆತಂಡು ಸಾಮಾಜಿಕ ಜಾಲತಾಣ ವಿಸ್ತಾರ ಆತಂಡು ಅಪ್ಪಗ ಈ ಚಲನಚಿತ್ರ ಪ್ರಚಾರ ಪುರ ಎಂಚ ಕೊರೊಂದಿತ್ತ ಅಪ್ಪಗ ಹೆಚ್ಚದ ಮೈಕ ಕಟ್ಟದು ಕಾರ್ಲೆಗ್ ರಿಕ್ಷಾದಕ್ಲೆಗ್ ಅವಳು ಮೈಕ ಕಟ್ಟ ಐಟ್ ಹೆಚ್ಚ ಪ್ರಚಾರ ಐಟ್ ಎಂಗ್ಲೆಗ್ ಬಕ್ಕ ಪೋಸ್ಟರ್ ಅಲ್ಪ ಪೋಸ್ಟರ್ ಬೊಕ್ಕ ಹ್ಯಾಂಡ್ ಬಿಲ್ ಬಂದು ಇತ್ತೆ ಹ್ಯಾಂಡ್ ಬಿಲ್ ಇಚ್ಚಿ ತೋಜಿನು ಕಮ್ಮಿ ಹ್ಯಾಂಡ್ ಬಿಲ್ ಅಪ್ಪ ಹೆಂಗೆ ಒಂಜಿ 10,000 15,000 20,000 ಹ್ಯಾಂಡ್ ಬಿಲ್ ಮಲ್ಪ ಅವು ಪೂರ ಬಸ್ ಇಟ್ಟಿಲ್ಲ ರೈಟ್ ನೆಟ್ ಪೂರ ಸಂದೇಶ ಇತ್ತೆ ಅಪ್ಪಾಗ ಹ್ಯಾಂಡ್ ಬಿಲ್ ಪೂರ ಹ್ಯಾಂಡ್ ಬಿಲ್ ಪ್ರಸ್ತುತ ಪದ್ಯಾವಲಿ ಬಕ್ಕ ಈ ಪದ್ಯಾವಲಿ ಅಪ್ಪ ಟಾಕೀಸ್ ಪದ್ಯಾವಲಿ ಬಂದು ಮಾರೋದು ಅಪ್ಪ ಪಕ್ಕ ಬೇತಲ್ಲ ಮಾರೋದು ಕನ್ನಡ ವಿಚಾರದಾಗಲೂ ಮಾರೋದು ಪದ್ಯಾವಲಿ ಇತ್ತೆ ಪೋಂಡವು ಪದ್ಯಾವಳಿ ಈ ಪದಕಲು ಪೂರ ಪ್ರಿಂಟ್ ಅದು ಒಂಜಿ ಪದ್ಯಾವಲಿಂದು ಒಂಜಿ ಪುಸ್ತಕ ಐದು ಕಾಸುಂಡು ಅಂದು ಐದು ಕಾಸುಂಡು ಈತ್ ಕಾಸಿಗೆ ಅವೇನು ಮಾರ ಅದೇ ಈ ರೀತಿ ಐಟ್ ಏತ್ ಈ ಪಿಕ್ಚರ್ ಬೊಳ್ಳಿ ತೋಟೋಡು ಏತ್ ಪದ್ಯ ಉಂಡು ಮಾರ್ಯ ಅಪಗ ಜನಗಳ ಆಸಕ್ತಿ ಅವನ ಈ ಪದ್ಯದ ಪಿಕ್ಚರ್ ತೋಡು ಇತ್ತೆ ಪ್ರಸ್ತುತ ಚಲನಚಿತ್ರ ರಂಗ ಉಂಡು ಪ್ರಸ್ತುತ ಚಲನಚಿತ್ರದ ಬೊಕ್ಕ ನಾಟಕದ ವ್ಯವಸ್ಥೆ ವಾ ರೀತಿ ಪೋಂದುಂಡು ಅವು ಇತ್ತದ ವಾಸ ರೀತಿ ಪೋಂದು ತಿನ್ನ ಬಂದು ಇತ್ತದ ಜನಕುಲೆಗೆ ಎಂಚ ಬೋಡು ಅಂಚ ಕೊರೊಂದಿಲ್ಲ ಜನಕುಲ ವಾಟರ್ನುಂಡು ಎಂಕಲ ಕಾಲಡು ದುಂಬುಡು ಈ ಟ್ರೆಜರಿ ಹೆಚ್ಚೆ ಜನಕುಲೈಕ್ ಮಂತಂತೇರು ಅವು ಐಟ್ ದಾಲ ಒಂಜಿ ನಾಟಕವಾದ ಸಿನಿಮಾಡು ಐಟ್ ಕತೆದ ತಿರುಳು ಜಿನ್ನಂಡ ಇಂಚ ಸಾವದ ನಾಟಕ ಅವು ಇಂಚಿನ ಸಿನಿಮಾ ಬಂದು ಇತ್ತೆ ಅಂಚತ್ತು ಇತ್ತೆ ಜನಕುಲು ಅತ್ತ ಜನಕುಲ ತೆರಿಯನ್ನ ದುಂಬಲ ಪೋತೇರು ಅಪ್ಪ ಜನಕುಲೆ ವಿದ್ಯೆ ಕಮ್ಮಿ ಇತ್ತು ಜನಕುಲು ಮಸ್ತ್ ವಿದ್ಯೆ ಕಮ್ಮಿ ಇತ್ತು ಅಂಚಾದ ಜನಕುಲೆ ಅವನು ಉಡ್ಪದ ಅರ್ಥ ಮಲ್ತು ಕೊರಡತ್ತನು ಒಂಜಿತೆ ಉದಾಹರಣೆ ಇತ್ತ ನವ್ಯ ನಾಟಕಗಳು ಆ ನವ್ಯ ನಾಟಕ ದೂರನತ್ತು ಉದಾಹರಣೆ ಕೊರ್ಪಿನತ್ತೆ ನವ್ಯ ನಾಟಕಗಳು ಒಂಜಿ ಪುಣಗೊಂಡು ಓಡುತ್ತೆ ನಾನು ತೂತಿನಂದು ಒಂಜಿ ಬೆತ್ತಗು ಕುಂಟುಬಾರ್ದು ಅವನು ಆಮೇಲೆ ಅಂತ ಪುಗೆಲ್ದಿದ್ದು ಕೊಣಪಿದ್ದೆ ಪುಣ ಕೊಣಪಿ ಅವು ಪುಣ ಬಂದು ಪುಣ ಅವು ಅರ್ಥ ಆಪುಂಡು ಜನಕುಲೆ ಆಯ್ ಪುಣ ಒಂದು ಅಂದು ಪುಣ ಕೊಣರೆ ಪಂಜಿ ಎಂಕಲ ಟೈಮ್ ಬಿಡ ಅಂಚೆ ಕೊಂಡ ಕಲ್ಲು ಬಾಡ್ಯಾರು ಅಂಚೆ ಪುಣ ಕೊಂಡ ಎಂಕಲ ಟೈಮ್ ಉಂಡು ಆ ಟೈಮ್ 5 ವರ್ಷ ತುಂಬ ಕಲ್ಲು ಬಾಡ್ಯಾರು ಅಪ್ಪ ಆಯ್ ಪುಣ ಕೊಂಡ ಚಟ್ಟ ಕಟ್ಟದು 4 ಜನ ತುಂಬುದ ಮಾಲೆ ಬಾರ್ದೆ ಕೊಂಡ್ರು ಅಪ್ಪ ಜನಕುಲೆ ಫೀಲಿಂಗ್ ಅಂಡ ಬಟ್ಟ ನೈಜತೆ ಯಾನು ಬಯ್ಯ ಮಲ್ಲಿಗೆ ನಾಟಕಗಳು ಅಲ್ಲಿನ ಪೊತ್ತವನ ಸೀನ್
ಕೆಲವು ಸೀನ್ ಇತ್ತು ನಾನು ಪನ್ಪೆ ಕಟ್ ಮಲ್ಪೆ ಒಂಜಿ ಅಮ್ಮೆ ಬಲ್ ಅಮ್ಮನೊಂಜಿ ನೇಲೆ ಬಾರ್ದು ಹಾಕೊಂಡು ಒಂಜಿ ಬಲ್ಲು ಬಾರ್ದು ಹಾಕೊಂಡು ನಾನು ಜೀವದೆತ್ತು ಆಯನೆ ಬಲ್ಲು ಬಾರ್ದು ಬಂದು ಆಯನ ಬಾವಿನೇ ಬಲ್ಲು ಬಾರ್ದು ಮಿತ್ತು ಹಾಕೊಂಡು ಅವೊಂಜಿ ಮಾಸ್ಟರ್ ಮಲ್ತಿದ್ದೀನಿ ಎಂಗ್ಲ ಏಡ್ಡೆ ಮೂಲೆ ಮಲ್ತಿದ್ದೀನಿ ಒಂದೇ ಸ್ವಲ್ಪ ಮೈದಂಡು ನಾಟಕ ಅಂತಂದು ಈ ನೆತ್ತ ಉದ್ದೋಗ ನಾಟಕ ಅಂತ ಮಾಸ್ಟರ್ ಮಲ್ತೀನಿ ಅವು ಕುರ್ಸುದ ಮಿತ್ತ ಆಯನ ಉಂತವನು ಬಲ್ಲು ಬಾಂಡು ಅದಿತ್ತು ಅವು ಕುರ್ಸುದ ಮಿತ್ತು ಉಂತಾದ ಕಾಲು ಇಂಚೆ ಮಲ್ಪೋಡು ಕೊಡಿಗಾಡು ಅಂತದ್ದು ಇಂಚನೆ ಅಂತದ್ದು ಬಲ್ದೆ ತಂದು ಲೆಕ್ಕ ಇತ್ತು ಒಂದು ತೋಜರಜ್ಜಿ ಕುರ್ಸು ಆಡಿಟ್ಟು ಪರದದ ಅಲ್ಪ ಸ್ಕ್ರೀನ್ ಆಡಿದ್ದು ಅದೊಟ್ಟಿಗೆ ಒಂಜಿ ಮಾಸ್ಟರ್ ಮಲ್ತಿದ್ದಿ ಮೇ ದಾನೆ ಮಲ್ತಿ ಸ್ಕ್ರೀನ್ ಸೆಟ್ಟಿಂಗ್ ಮಲ್ಪನೆ ಬೇರೆ ಮಿತ್ತಂತ ಒಂದು ಮಲ್ತೆ ಈ ಕುರ್ಸುಂಡೆತ್ತು ಅಂತ ಹಂಚಿಪೋಯಿ ಒಂದು ನೇಲ್ದು ಒಂಜಿ ನಿಮಿಷ ಮಿನಾಪು ನನ್ನ ಖಾಲಿ ಆಗ್ಬಿಡು ಐದು ಕಾಲು ಸೀನ್ ಕಟ್ಟು ಮಲ್ತೆ ಐದು ಗ್ಯಾಮ್ಲಿಮ್ ಸೀಟ್ ಅಂತಂದು ಪೆಟ್ಟಾಪಿನ ಸೀನ್ ಕುರ್ಸುಡು ಒಂಜಿ ಕೊಟ್ಟು ಎಡೆ ಜವಣಿಯರು ಆಗ ನನ್ನ ಪಗೆತ್ತಿನ ಕುರ್ಸುಡೆ ಹಾಕೊಂಡು ಬರೀ ಆಸ್ಪತ್ರೆ ಅಂದು ಅವನು ಅಂತಾನೆ ಇಂಚ ಪೂರ ಸಂದರ್ಭ ಉದಾಹರಣೆ ಬನ್ನಿ ಬಯ್ಯ ಮಲ್ಲಿಗೆ ಬೊಕ್ಕ ತೂಕೊರ್ಪಿನ ಸೀನ್ ಇತ್ತು ತೂಕೊರ್ಪಿನ ಸೀನ್ ಅಂಚೆ ಇದೆಲ್ಲ ಹೆಚ್ಚ ವರ್ಷ ಆಯ್ತು ಅಂತೆ ವರ್ಷ ಆಯ್ನಿ ಯಾನು ಮೂಲವಂಡೆ ಕಿನ್ನಿಗೋಲಿಟ್ಟು ಐದು ನಾಟಕ ಒಂಜಿ ಧರ್ಮಸ್ಥಳದಾಗ ಆ ಬೋರ್ದಾಗ ಬುದ್ದಿತ್ತೇರು ಅಕುಲ್ದಾನೆ ಮಲ್ತೇರು ಗೊತ್ತುಂಡೆ ಫಿರಾಡು ಒಂದು ಮಂಡಲ ಮಲ್ಲ ಕಾಟ ಬಿಟ್ಟು ತೂವೆ ಕೊರಿಯರು ತೂವೆ ಕೊರಿಪೇನ ಅರೇಂಜ್ಮೆಂಟ್ ಮಲ್ತೇರು ಮೊನ್ನೆ ಶಾಂತಿ ಜಪಾದು ತೂವನ ಜಪಾದ ಬೊಕ್ಕ ಬಲಿಪೋದು ಎಂಕಲು ಪೂರ ಬೆಗಡೇಡು ಪೂರ ಮಲ್ತೊಂದುತ್ತ ಒಂದು ತೂವು ಕೊರಿದ ತೂವು ಕೊರಿಯರ ಬಂದಾಗ ಆ ಪೆಟ್ರೋಲ್ ಬಂದು ಅಂತಿತ್ತು ಪಕ್ಕ ತೂವು ಬತ್ತಾರೆ ಬಂದು ಪೆಟ್ರೋಲ್ ಬಂದು ಪರದೆ ಪೂರ ಪೊತ್ತದು ಬೊಕ್ಕ ಬುಲಾಯಿಡು ಪೂರ ಕೂಡ ಅರೇಂಜ್ಮೆಂಟ್ ಮಲ್ತೀನಿ ಅಂಚ ಕೆಲವು ಘಟನೆలు ಪೂರ ಆಯ್ತು ಅವು ಪೂರ ಜನಕ್ಕಲೆ ಮೀರ್ಬನೆ ಅಪಿನಂಚಿನ ಘಟನೆ ಅವೇನು ಪ್ರಾಯೋಗಿಕವಾದ ತೀವ್ರ ಇತ್ತೆಲ್ಲ ಈಗ ಕಾಷ್ಟದ ಬಕ ಉಜ್ಜಿಲಾಗಿನ ಪೂರ ಮಲ್ಪಿ ರೈಟ್ ಅವು ಮಲ್ತಜಿನ ಐಕ್ ಬೇಲೆಲ್ಲ ಅಜ್ಜಿ ಅಂಚ ಮಲ್ತಂದುಲ್ಲಿರಿ ಅಪ್ಪ ಎಂಗ್ಲು ಕೆಲವು ಸರ್ತಿ ಪೂರ ಎನ್ನು ಪೂರ ಇತ್ತೆ ಮಲ್ಪೆರೆ ಬಂಡ ಕೆಲವು ಪೂರ ಜೀವಗೂ ತೊಂದರೆ ಅದು ಬಂಡ ಇತ್ತೆ ಅಂಚಿನಕ್ಕೆ ಪೂರ ಇತ್ತೆ ಬೇತೆ ಬೇತೆ ಟೆಕ್ನಿಕಲ್ ಪೂರ ಬಳಕೆ ಮಲ್ತೊಂದು ಅಂಚಾದ ಇತ್ತೆ ನಮ್ಮ ಇತ್ತೆದ ನಾಟಕಗಳು ದುಂಬದ ನಾಟಕಗಳೇ ಬಂದ ಇತ್ತದ ನಾಟಕ ಇತ್ತದ ಜನಕ್ಕಲೆ ತಕ್ಕ ಪೋಡಾಪುಂಡು ಯಾನು ಆ ನಾಟಕಗಳನ್ನ ದೂರಜ್ಜಿ ಇತ್ತದಕ್ಕಲೆ ತಕ್ಕ ಮಲ್ಪೇರು ದುಂಬುದಾಕಲು ಇವರಿ ನಾಟಕ ಆವಡು ಸಿನಿಮಾ ಆಡು ಮಲ್ಪುಂಡು ಆ ಹಾಲು ಆವಡು ಮಲ್ಪುಜಿ ಎನ್ನ ನಾಟಕ ಎಡ್ಡೆ ಆವಡನ್ನೇ ಮಲ್ಪುಂಡು ಎನ್ನ ಸಿನಿಮಾ ಎಡ್ಡೆ ಇಟ್ಟ ಆವಡನ್ನೇ ಮಲ್ಪುಂಡು ಕಲಾಭಿಮಾನಿಲ್ನ ಅಭಿರುಚಿಗೆ ಅನುಸಾರವಾದ ರಂಗಕಲೆಗಳು ಪ್ರದರ್ಶನ ಒಂದುಂಡು ಅಂದು ಇತ್ತೆ ಒಂಜಿ ಚಲನಚಿತ್ರ ಮಲ್ಪೋಡು ದಂಡ ಇತ್ತೆ ಭಾರಿ ಕಷ್ಟ ಒಂಜಿ ಆತ ಪಣ ಬೋಡು ಈತ ಪಣ ಬೋಡು ಬನ್ಪನಂಚಿತ್ತನ ಪಾತೆರೆಕೇನು ಬಾ ನಿರ್ಮಾಪಕರು ನಿರ್ದೇಶಕರು ಅಕುಲೊಂಜಿ ಒರಿಯೋಡು ನಿರ್ಮಾಪಕೆ ಪಣಪುನಾಯೆ ಐತ ಒಂಜಿ ಆಧಾರ ಆದಿಪ್ಪೆ ಬೆರಿಮುಲ್ಲ ಆದಿಪ್ಪೆ ಪ್ರಸ್ತುತ ನಿರ್ಮಾಪಕರಿಗೆ ಭವಿಷ್ಯ ಉಂಡ ಅತ್ ಎನ್ನ ಅಭಿಪ್ರಾಯ ತುಳು ಇತ್ತೆ ಅಕಾಡೆಮಿಲ ತುಳು ಒರಿಯೋಡು ತುಳು ಮಿತ್ತು ಬರೋಡು ಮಸ್ತ್ ಕಾತೊಂದುಂಡು ಇತ್ತೆ ಎಂಗ್ಲು ತುಳು ಭಾಷೆ ತುಳು ಸಿನಿಮಾಲು ಪೂರ ಮಿತ್ತು ಬರೋಡು ನಮ್ಮ ತುಳು ತಗುಲು ಕಾತೊಂದುಲ್ಲ ಐಕ್ ತುಳುತ್ತ ಜನಕ್ಕುಲೇ ಅಂತ ತ್ಯಾಗ ಮಲ್ಪುಡು ನನ್ನ ಅಭಿಪ್ರಾಯ ಎಂಚ ಬಣ್ಣಗ ಇತ್ತೆ ಒಂಜಿ ಪಿಕ್ಚರ್ ದಿಪ್ಪೆ ಆಯ್ ಪಿಕ್ಚರ್ ಆ್ಯಕ್ಟ್ ಮಲ್ಪನೆ ಲಕ್ಷ ಕಟ್ಲೆ ಡಿಮಾಂಡ್ ಮಲ್ಪಿ ಅವನು ಕಮ್ಮಿ ಮಲ್ಪುಡು ಆಯ್ ದೆತನೋಡು ಕಾಸು ಒಂಜಿ ಮಿನಿಮಮ್ ಆ ತುಳು ಪಿಕ್ಚರ್ ಮಿತ್ತು ಬಂದಂಗೆ ಒಂಜಿ ಮಿನಿಮಮ್ ಕಾಸ ಡಿಮಾಂಡ್ ಮಲ್ಪೋಡು ಎಂಕ್ ಈತ ಲಕ್ಷ ಕೊರಡು ಡಿಮಾಂಡ್ ಮಲ್ಪರೆ ಬಲ್ಲಿ ಎನ್ನ ಅಭಿಪ್ರಾಯ ಇತ್ತ ಲೇಡೀಸ್ ಆವಡು ಜೆಂಟ್ಸ್ ಆವಡು ಏರ್ಲ ಬೊಕ್ಕ ಪೇಮೆಂಟ್ ಇತ್ತೆ ಬೈಕ್ ತುಳು ಖರ್ಚು ಆಪಿನಿ ಪೇಮೆಂಟ್ ಕಂಡಪಟ್ಟ ಪೇಮೆಂಟ್ ಆಪುಂಡು ಅಂದು ಬೊಕ್ಕ ಬೇತೆ ವಿಷಯ ಪೂರ ಖರ್ಚು ಆಪುಂಡು ಹೊಟ್ಟೆಲ್ ಪೋಂಡಂಗ ಐಕ್ ನೆಕ್ ಪೂರ ಅವನು ಪೂರ ಕಮ್ಮಿ ಮಲ್ಪೋಡು ಕಮ್ಮಿ ತುಳು ವಿಚಾರ ಮಲ್ಪರೆ ಆಪು ಜಿಂದಾಲಜ್ಜಿ ಆಪುಂಡು ಎಡ್ಡ ಕತ್ತೆ ಪದ ಅಂಚ ಮಲ್ತ ನನ್ನ ಭವಿಷ್ಯ ಉಂಡು ಅನ್ನ ಎನ್ನ ಅಭಿಪ್ರಾಯ ತುಳುತ ಪ್ರತಿ ಕಲಾವಿದರೆಲ್ಲ ತುಳು ಪಿಕ್ಚರ್ಗೆ ಅಕುಲು ಸಾಕಾರ ಮಲ್ಪೋಡು ಅಂಚನ್ನು ಮಾತ್ರ ಮಿತ್ತು ಬರೆಯ ಸಾಧ್ಯ ನಮ್ಮ ಕನ್ನಡ ಪಿಕ್ಚರ್ದಲ್ಲಿ ಹೆಂಗ್ಲಿ ಪೇಮೆಂಟ್ ಮಲ್ಪೋಡು ಬಣ್ಣ ಭಾರಿ ಕಷ್ಟ ತುಳು ರಂಗಭೂಮಿ ಬುಳೆಯರೆ ಕಷ್ಟ ಅಂದ್ ಇತ್ತೆ ಸಂಜೀವಣ್ಣ ಈರ್ನ ಜೀವನಡು ಅತಿ ಈ ರಂಗಭೂಮಿ ಬೊಕ್ಕ ಚಲನಚಿತ್ರ ಅತಿ ಖುಷಿ ಕೊಡ್ತೀನಂಚತ್ತನ ವಿಷಯವು ಈ ಎಂಕ್ ನಿಜವಾದ ರಂಗಭೂಮಿಡು ಖುಷಿ ತಿಕ್ಕಿನತ್ ಪಿಕ್ಚರ್ಡು ಖುಷಿ ತಿಕ್ಕಿನತ್ ಚಲಚಿತ್ರಡು ಎಂಕ್ಲೆ ಬೇತೆ ಜೀವ ಮಾಡೋದು ಹೆಂಗೆ ಆ ಖುಷಿಲಿ ಹೆಂಗೆ ತೆಗೆದು ಜೀವ ನಮ್ಮ ಬಲಿ ಹಾಕೊಂಡು ದಯಮಾನ ಹೆಂಗೆ ಬೇತೆ ಎಂಚಿನಲ್ಲ ಅಂಚೆ ತೂತಿನಜ್ಜಿ ಬೊಕ್ಕ ನೆಟ್ಟು ಎಂಕ್ಲೆ ಓಡ್ತಿನ ಸೌಕರ್ಯ ತಿಕ್ಕದಂದು ಓಡ್ತಿನಾತ ಮರ್ಯಾದೆ ತಿಕ್ಕದಂದು ಒಲ್ಪಲ ಪೋಂಡ ಒಂಜಿ ಮರ್ಯಾದೆ ಉಂಡು ಅಂಚ ನಂಕೊಂಜಿ ಐತ ವಿಷಯಡು ನಂಕೊಂಜಿ ಮನಸ್ಸಿಗೆ ತೃಪ್ತಿ ಉಂಟು ಈರ್ನ ಬದುಕುಡು ಈತ್ ಮೆನ್ಕೆರೆ ಕಾರಣ ಆಯ್ ನನ್ನ ಚಿತ್ತಿನ ಈರ್ನ ಜೀವನಡು ಪ್ರಾತಸ್ಮರಣೀಯರಾದ ಕಾಂಡಲಕ್ಕದೇ ಅನ್ನೋದು ತುಗಿಪ್ಪೆ
ಅಂಚಿತ್ತಿನ ಇರಗು ಇನ್ನ ರಂಗಭೂಮಿಗೆ ಅತ್ತಂಡ ಈ ಬರವುಗು ಒಂಜಿ ಪ್ರೇರಣೆ ಆಯ್ನ ಅಂಚಿತ್ತಿನ ತುಳುನಾಡದ ವ್ಯಕ್ತಿ. ತುಳುನಾಡದ ವ್ಯಕ್ತಿ ಪನ್ನಗ ಐಕೆ ಮುಖ್ಯ ಪ್ರೇರಣೆ ಅದು ನಮ್ಮ ಇಲ್ಲದಕ್ಕಲೇ ಬೋಡು. ಇಲ್ಲದಕ್ಕೂ ಸರಿ ಇಜ್ಜಿ ನನ್ನ ಊಲ ಸರಿಯಾದ ಸಾಧ್ಯತೆ ನೆಕ್ ನಿಜವಾದ ಎನ್ನ ಕಲೆಕ್ ಎನ್ನ ನಾಟಕ ರಂಗಕ್ಕೂ ಎನ್ನ ಮಿಸ್ಸಸ್ಸೇ ಹಿಂಗೆ ಪ್ರೇರಣೆ ಯಜಮಾಂದಿರೇ ಪ್ರೇರಣೆ ಪೂರ್ಣ ರೀತಿ ಬೆಂಬಲ ದಯಮನ್ನಗ ಇತ್ತ ಈ ಹೆಂಚಿನ ಒಂಜಿ ದಾಲ ಬೋಡ್ತುಂಡು ನನ್ನ ಅಲ್ದಕ್ಕೇನು ಅವು ಊರುಂಡು ಅಂತ ಅದು ಕಬಟದ ಗೊತ್ತಲ್ಲ ಅದು ಇಜ್ಜಿ ನಾವು ತಿಕ್ಕಿಜಿ ನನಗೆ ಭಾರಿ ಕಷ್ಟ ಬೊಕ್ಕ ಎನ್ನ ಮಲ್ಲ ಬಲೆ ಬಾಂಬೇಸು ದಂಡಗಿರಿ ಬಾಂಬೇಸು ಅಂತ ಆದೆನ್ನ ಕಲಿಕೆ ಮಸ್ತ್ ಪುರೋಸ. ಆ ಕಾಲಘಟ್ಟದ ನಟೇರ್ ನಕಲೇಡ್ ಒಂಜಿ ಉತ್ಕೃಷ್ಟ ತುಳುನಾಡು ಒಂಜಿ ಉತ್ಕೃಷ್ಟ ನಟೇರ್ ನಕಲೇರ್ ಆ ಕಾಲ ಜೆ ರವೀಂದ್ರ ಇರ್ತೀರು, ಆರ್ ಕೆ ಮಂಗಳೂರು ಇರ್ತೀರು, ಜೆ ರವೀಂದ್ರ, ಆರ್ ಕೆ ವಿರ್ಮಣ್ಣ ಶೆಟ್ಟಿ, ವಿಶ್ವನಾಥ್ ಶೆಟ್ಟಿ, ಈರಮಪ್ಪನ ಸ್ವಂತ ಸ್ಟೇಜಿನ ಒಂದು ಪದ ಪಂಪಿನ ತುಳುಟು ಅದು ಕನ್ನಡ ಕನ್ನಡ ಸ್ಟೇಜಿನ ಒಂದು ಪದ ಆಗಲೇ ನೊಜ್ಜಿ ದಲ ಪದ ಪಿದಾಯ ಪಣೆಯರೆಚ್ಚಿ ಆಕುಲೆ ಪಂಡ ಆತ ತಾಕತ್ತಿನ ಅವನ್ಜಿ ಡೈಲಾಗ್ ಪಂಡ ಒಂಜಿ ಜನಕ್ಕೆ ಕುಳ್ಳದ ಲೆಕ್ಕ ಅಂಚಿತ್ತಿನಗಳ ದಾಖಲೀಕರಣ ಪೂರ ತುಳುನಾಡು ಆತಂಡೆ ಕೆಲವು ಆತಂಡು ಕೆಲವು ಆತಜಿ ಪಂಡ ಅಂಚಿನಕಲ ಇತ್ತ ದುಂಪುದಕ್ಕಲು ಏತು ಜನವುಲೇರು ಮಲಮಲ್ಲ ಕಲಾವಿದನಕಲು ತುಳು ಇತ್ತೆಲ್ಲ ನಮ್ಮ ಪದಂಗಡ್ಡಿ ಸನಂದ ಕಾಮತ್ ಬಂದಿತ್ತೇರು ಎಂಚಿನ ನಾಟಕ ಆ್ಯಕ್ಟರ್ ಎಂಚಿನ ನಾಟಕ ಆ್ಯಕ್ಟರ್ ಕುಲ್ಲದ ಜನಕ್ಕೆ ಲೆಕ್ಕ ಒಂದು ಆತು ತಾಕತ್ತದ ಚಾಣಕ್ಯ ನೆಂಪು ಆರ್ನ ಸಾಮ್ರಾಜ್ಯ ಚಾಣಕ್ಯ ಎಂಚಿನ ಒಂದು ಅಶೋಕ್ ಅಶೋಕ್ ಐಟು ಪುರ ಮಂತ್ರಿನ ఒక అక్కడ గుబ్బి ఈరన్న అక్కడ ఫంక్షన్ కనపది నాకు అని నాటకం ఉంటుంది నాటక కనప ఒక రంగపు సిరియాను ఇత్తలారు ఇప్పుడు అన్ని ఇయర్ల గుర్తు మంత చేరుపురు అగలేంపుర మస్తు జనం లేరు ಮಸ್ತ್ ಕಲಾವಿದರು ದುಂಬುದಕ್ಕಲು లేరు ಅತೆ ಇತ್ತೆ ನಮ್ಮದ ನನ್ನ ದುಂಬುದ ಹೊಸ ಪೀಳಿಗೆ ರಂಗಭೂಮಿ ಆದಿಪ್ಪ ಚಲನಚಿತ್ರ ಈರ್ನೊಂಜಾಕಲ ಸಂದೇಶದ ಮಾತೆರ್ಲ ಅನ್ಯೋನ್ಯ ಪ್ರೀತಿ ಪೋಡು ನಾ ಏಪಲ ಕಲಾಕಾರ ಹೃದಯ ವಿಶಾಲಬಹುದು ಮಾತೆರೆಲ್ಲ ಉತ್ತಮ ಎಡ್ಡ ಭಾವನೆ ನಡ ತೂವೋಡು ಮಾತೆರೆಲ್ಲ ಪ್ರೀತಿ ಮಲ್ಪೋಡು ನಮ್ಮ ಕಲಾವಿದೆ ವನ್ಪಿನೆ ಮಕ್ಷರ ವನ್ಪಿನ ಆಯ್ನ ಬಿಡಲ್ದೆ ಪೆರವಲ್ಲಿ ಆಯ್ ಮಕ್ಷರ ವನ್ಪಿನ ಪೆರಲಿ ಆಯ್ ಮಾತೆರೆಲ್ಲ ಮಾತೆರ್ನ ಮನಸ್ಸೆಲ್ಲ ಒಂದುದು ತರೆ ತಗ್ಗದು ಕಲಾವಿದೆ ನಡಪೋಡು ಅಂಚೆ ನಿರ್ಮಾಪಕ ಅದು ಸರಕಾರದ ಸಹಕಾರನು ಆ ರೀತಿ ಬಯಕುವರೆ ಸರಕಾರ ಸಹಕಾರ ಕೊರ್ಪುಂಡು ಬಂದ ನಿರ್ಮಾಪಕ ಏಪಲ ಬಯಕೆರ ಬಲ್ಲಿ ಆಯನ ಸ್ವಂತ ಪ್ರಯತ್ನಡು ಆಯ ನಿರ್ಮಾಪಕ ಅವಡು ಸಮಾಜಡು ಬದುಕುಡೆ ಸಹಕಾರ ಕೊರ್ಪಿನ ತಿಕ್ಕುಂಡು ಅವನೇ ಕಾತಂದು ಕುಲ್ಲೆರವಲ್ಲಿ ನಿರ್ಮಾಪಕ ಅವಡು ಕಲಾವಿದರು ಏರ್ಲ ಆಯನ ಪ್ರಯತ್ನ ಮಲ್ಪೊಡೆ ಆಯ ಎಂಕ್ ಯಾನಿತ ಮಲ್ಲ ಒಂಜಿ ಆಕ್ಟರ್ ಬಂದು ಎನ್ನ ಜಾಬ್ ಅವನು ಉರ್ದು ಐ ಪೋಪಿನತ್ತು ಅವನು ಇತ್ತದು ಅವನು ಕಾಪಾಡೋಡು ఆయన ಬೊಡಿ ಜೋಕ್ಲೆನು ಪೂರ ಕಾಪಾಡೋಡು ಅವನು ಬೊಕ್ಕ ಇತ್ತೆ ಪ್ರಸ್ತುತ ತುಳು ಚಲನಚಿತ್ರಗಳು ರಾಜ್ಯ ఒక ರಾಷ್ಟ್ರ ಮಾನ್ಯತೆ ತಿಕ್ಕು ನಂಚಿತ್ತಿನ ಅವಶ್ಯಕತೆ ಉಂಡು ಅನಿವಾರ್ಯತೆ ಒಂದು ತಿಕ್ಕೊಡುಂದಂಡ ನಮಗೆ ಆ ರೀತಿಯ ಬೆಂಬಲಗಳನ್ನು ಇರಬೇಕು ಅವು ತಿಕ್ಕೊಡನ್ನ ನಂಗೆ ನಮ್ಮ ಎಡ್ಡೆಡ್ಡೆ ಚಲನಚಿತ್ರ ನಮ್ಮ ಕೋರೋಡು ಸಮಾಜಗೂ ತನ್ನ ಅವಾರ್ಡ್ ತಿಕ್ಕುಂಡು ಬಣ್ಣ ಮಾತಾತಿ ಅವಾರ್ಡ್ ಪಿಕ್ಚರ್ ಕೊರಿಯರ್ ಆಪಿತ್ತು ಅಂಚಿನ ಅವಾರ್ಡ್ ಪಿಕ್ಚರ್ ಅಂಚಿನ ಕತೆಕಲೆ ನಾಡು ನಮ್ಮ ಅನ್ಪೋಡು ನಮ್ಮ ದಯ ಬಣ್ಣಗ ನಮ್ಮ ಯಾನು ಉದಾಹರಣೆ ಕೊಟ್ಟೆ ಒಂದು ನಮ್ಮ ಮಲಯಾಳಿ ಪಿಕ್ಚರ್ ಉಂಟು ಅಕಲು ಒಂಜಿ ಕಂಡ ಒಂಜಿ ಕಟ್ಟ ಬಣ್ಣಿ ಒಂಜಿ ತೋಟ ಒಂಜಿ ಓಡ ಒಂಜಿ ತೋಡು ಈ ತೇಟ ಒಂಜಿ ಪಿಕ್ಚರ್ ಮಾಡ್ತೀರಿ ಈ ತೇಟ ಒಂಜಿ ಪಿಕ್ಚರ್ ಮಾಡ ಅಕಲ ಒಂಜಿ ಮುಂಡು ಒಂಜಿ ಶಾಲು ಒಂಜಿ ತುಂಡುಕಾಯಿ ತಂಗಿ ಒಂದು ಏತು ಮಲ್ಲ ಆ್ಯಕ್ಟರ್ಲ ಮಾಡ ಪೂಜೆ ಪಾಡ್ಯರೆ ನಮ್ಮೆಟ್ಟು ಅಂಚಂದು ನಮ್ಮೆಟ್ಟು ಇತ್ತ ತುಳು ಪಿಕ್ಚರ್ ಬತ್ತು ನಮ್ಮ ಹಿಂದಿ ಟೈಪ್ ನಮ್ಮ ಒಂಜಿ ಪದವಾಡು ನನ್ನ ಹಿಂದಿ ಟೈಪ್ ಆವಡು ಹಿಂದಿದ ಪ್ರಕಾರ ನಲಿಪುವ ನಮ್ಮ ತುಳುನಾಡದ ಸೊಗಡೆಂಚಿನ ಪ್ರಯತ್ನ ಮಲ್ಪೋಡು ಐತೊಟ್ಟಿಗೆ ಒಂದು ವಿಶೇಷವಾಯಿನ ವ್ಯವಸ್ಥೆ ನಮ್ಮ ನಿರ್ಮಾಣ ತುಳು ಸಂಸ್ಕೃತಿ ನಮ್ಮ ಮದಪೆರ ಬಲ್ಲೆ ಆಯ್ತು ಒಕ್ಕೂದು ದೆಪ್ಪಲೆ ನಿಕ್ಕ ಪಿಕ್ಚರ್ ಅದ್ಭುತ ಪಾತ್ರ ಕುಡಂಜಿ ನಿರಡಕ್ಕೇನು ನೀರಿನ ಜೀವನಡು ಮಸ್ತು ಜನಕೀರ ಅನ್ನದಾತೆ ಆತಾರೆ ಒಂಜಿನ ಉದ್ಯಮಡು ಚಲನಚಿತ್ರ ನಾಟಕ ರಂಗೋಡು ಇರ ಮಸ್ತು ಜನಕ್ಕೆ ಅನ್ನದಾತೆ ಆತಾರೆ ಈರ್ನ ಜೀವನಡು ಕಲಾವಿದರನ್ನ ಬಗೆಟ್ಟು
ಈರೆಗ್ ಬೇಜಾರು ಬತ್ತಿನಂಚೆತ್ತನ ವಾ ದಾಲ ಇಂಕ ಕಲಾವಿದರ್ನ ಮತ್ತು ಬೇಜಾರು ಇನ್ನು ಮುಟ್ಟಲ್ಲ ಏರ್ನ ಬಗ್ಗೆ ಏರ್ನಲಜಿ ಎಂಕ ಮಾತ ಕಲಾವಿದರ್ನ ಎನ್ನ ಮೆಗ್ಗಿ ಫಲ ಇದೆ ಬೊಕ್ಕ ಬೊಕ್ಕ ಆಕಲು ಈ ಕಲಾವಿದರ್ನಕ್ಲೆ ಎಂಕ ಇತ್ತು ಪುದಾರ್ ಬರ್ಯಾರ ಯಾನತ್ತೆ ಯಾನ್ ಬೂಕ್ ಬರತ್ತೆ ಕೊಡ್ತೆ ಈ ಊರ ನಿಕ್ಕ ಕಾರಣ ಊರ ತುಳುನಾಡಿನ ಮಾತ ಕಲಾವಿದರ್ನಕ್ಲ ಶ್ರಮ ಹೊಡೆದಾತ್ರ ಎಂಕ ಈ ಪುದಾರ್ ಬೈದ ಆತಿ ಈರ್ನ ರಂಗ ಯಾತ್ರೆ ಇತೈರಿಗೆ ವರ್ಷ 70 ಆಜಿ 70 ವರ್ಷ 70 ವರ್ಷ ವರೆ ಮುಟ್ಟ ಮುಕ್ಕಾಲು ಒಂದು ಕಡತ ದಾಂಡ್ 70 ವರ್ಷ 70 ವರ್ಷದ ರಂಗಯಾತ್ರೆ ಏನು ಜೀವನ ಯಾತ್ರೆ ಐತೊಟ್ಟಿಗೆ ಒಂಜಿ ಏತ ಕಮ್ಮಿಡ್ಲ ಒಂಜಿ 55 ವರ್ಷ ರಂಗಯಾತ್ರೆ ಆಂಡಿರು 55 ವರ್ಷದ ರಂಗಯಾತ್ರೆ ಈ ರಂಗಯಾತ್ರೆ ಈರ್ನ ಬೇನೆದ ಘಟನೆ ವಾಣ್ಲುಂಡ ಬೆಜ್ಜಂಗ್ ರಂಗಯಾತ್ರೆ ಬೇನೆ ಬೇನೆ ಘಟನೆನೇ ಬೈದಿ ಬೇಜಾರು ಬೇನೆ ಸಂತೋಷನೆ ದೇವರು ಕೊಡ್ತೀನಿ ತಂದೆ ಎಂಕ ಇಟ್ಟು ವಾ ಬೇಜಾರ್ಲ ಗೊತ್ತಿದ್ದಿ ದಯಮನ ಯಾನು ಒರಿಯಾಗ ಅನ್ಯಾಯ ಮಲ್ತಿದ್ದಿ ಬೊಕ್ಕ ಎಂಕ್ ಒರಿಯಾಗ ದ್ವೇಷ ಇಜ್ಜಿ ಒರಿಯಾನ ದ್ವೇಷ ಮಲ್ಪುಜ್ಜಿ ಏರ್ನ ಕಥೆಯನ್ನ ಯಾನ್ ದೂರುಜಿ ದಯಮನ ಆಯನ ತಾಕತ್ತು ಕದೆ ಆಯ ಬರೀತಿ ಒರಿ ಕತೆ ಬರೀಪುಣ ಆಯನ ಜನ ಆಗ ಆತೆ ಬರೆಯಾರಪ್ಪು ಪಾಪ ಆಯನ ಪ್ರಯತ್ನ ಬೈದಿ ಆಯ ಬೊಕ್ಕಲ ಪ್ರಯತ್ನ ಬರೋಂದುಪ್ಪುವೆ ಬೊಕ್ಕ ಅಂಚಾದ ಯಾನು ಏರೆಲ್ಲ ದೂರ ಮಾತಿರ್ಲ ಅಕಲ್ನ ಮಟ್ಟುಡು ಇರೆಗ್ ಅನುಯೋಗ್ಯವಾದೇ ಇತ್ತ ಕುಡುಂಜಿ ಪ್ರಸ್ತುತ ನಮ್ಮ ತುಳು ಚಲನಚಿತ್ರಗ್ ಒಂಜಾತ್ ನಮಕ್ ವ್ಯವಸ್ಥೆಲು ತಿಕ್ಕುಜ ಕೊರತೆಲುಳ್ಳ ಪ್ರದರ್ಶನ ಥಿಯೇಟರ್ಲು ತಿಕ್ಕುಜಿ ಅತ್ತಂಡ ಐತ ನಮ್ಮ ಕೆಲವೊಂಜಿ ಚಲನಚಿತ್ರದ ನಿರ್ಮಾಪಕರಿಗೆ ಅತ್ತಂಡ ನಿರ್ದೇಶಕರಿಗೆ ತೊಡಕಾಪನಂಚಿತ್ತ ನಮ್ಮ ಬೆಂಗಳೂರಿಗೆ ಪೋಪನಂಚಿತ್ತನ ಪರಿಸ್ಥಿತಿ ಉಂಡು ಅಂಚಿತ್ತನ ಹೂವನ್ಲ ವ್ಯವಸ್ಥೆ ಮೂಲ ಆವಡು ಪನ್ಪನಂಚಿತ್ತನ ಆಸೆ ಬೊಕ ಯೋಜನೆ ದಾಲ ಉಂಡನೆ ಖಂಡಿತ ಆವಡು ದಯಮನ್ನಗ ಚಲಚಿತ್ರ ತಿಕ್ಕುಜೇತು ಪಂಪಿನ ವಿಷಯ ಅವನು ಒಪ್ಪುಜಿ ದಯ ಗೊತ್ತುಂಡೆ ಇತ್ತ ಮುರಾಣಿ 100 ದಿನ ಕಡತಿನ ಪಿಕ್ಚರ್ ಒಂದು ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಅವು ಕೆಲವು ಬೊಕ್ಕ ಒಂದು ಒರಿಯರ್ದೊಡ್ಡಿ ಹಾಸಲ್ ಐತ ವಿಜಯಕುಮಾರ್ ಕೊಡಿಯಲ್ ಮೈಲ್ನ ಐಟ್ ಕಾಮಿಡಿ ಎಂಚ ಉಂಡು ಬಣ್ಣಗ ನಂಗೆ ಭಾರಿ ಒಂದು ನಮ್ಮ ತೆರಿಯೋಣ ದಾಯಗತ್ತನೆ ಕಾಮಿಡಿ ನಮ್ಮ ಘಟನೆನ ತೂದು ಜನಕ್ಕೂ ತಿಳಿಪುಡತ್ತಂದೆ ಪಾತೆರನ್ನು ತೂದು ತಿಳಿಪುಣತ್ ಬಂಡು ಪಾತೆರನ್ನು ತಿಳಿಪುಣತ್ ಘಟನೆ ತೂದು ಜನಕ್ಕೂ ತಿಳಿಪುದು ಆಯ್ತು ಒಂಜಿ ಘಟನೆ ಇರಿಗೆ ಅನ್ಬಂತೆ ಆಯ್ ಒರಿ ತಾರಾಯ್ದೆ ಪುಣೆ ಒಂಜಿ ಬತ್ತದ ಕಾರ್ಪೊರೇಷನ್ ಆಫೀಸರ್ ಕೂಲಿಂಗ್ ಗ್ಲಾಸ್ ಟೈಪ್ ಪ್ಯಾಂಟ್ ಪಾಡೋದು ಒಂಜಿ ಮಲ್ಲ ಪೋಡ್ಚಿನಾರು ಕಾರ್ ಅಂತಂದ್ರೆ ಅದೇ ಬರ್ತಿ ನಿನ್ನೆ ಪುಣ್ಮೆ ಪೋಡ್ಚಿನಾರು ಕಾರ್ ಬಿಡಿಯರೆ ಬತ್ತಿದ್ದೆ ಎಲ್ಲೇ ಕುಸ್ಕೂಟರ್ ರಪ್ಪ ಬರ್ತದೆ ತಾಳೆ ಐತಲ್ಲ ಬರ್ತದೆ ಪೂರ ಪಾಡಿ ತಲೆ ಬರ್ತದೆ ಬಿತ್ತದಿ ತಾಳೆ ಕಾಮಿಕ್ ಬನ್ಪಿನ ಹಾಸ್ಯ ಪ್ರಜ್ಞೆ ಜಾಗೃತಿ ಆಸೆ ಎನ್ನೆಟ್ಟು ಒಂಜಿ ಸರಸ್ವತಿ ಕಾಮಿಡಿ ಕೊಡ್ತೇನೆ ರಡ್ಡ ಪರಬೇರು ಬಾವುಟ ಬತ್ತು ಕುಲ್ಲೋನು ಅವು ಕಥೆದೂನ ಗೊತ್ತಪ್ಪನು ಅವು ಒಂಜಿ ಕಾಮಿಡಿ ಅವು ತೆಲ್ತು ಜನಗಳಿಗೆ ಬಂಜಿ ಬೇಡ ಆತುದು ದೇವನ ನಮ್ಮ ಬಂಡು ಪಾತ್ರದ ಕಾಮಿಡಿ ಮಾಡ್ತದ್ದು ಅವೇ ಇತ ಪ್ರಸ್ತುತ ಈ ಚಲನಚಿತ್ರ ನಾಟಕಲೆಡೆ ಬಂಡು ಪಾತೆರ ಜಾಸ್ತಿ ಪೋಂತುಂಡು ಅತ್ತಂಡ ರಡ್ ದ್ವಂದ್ವಾರ್ಥದ ಪಾತೆರಗಳು ಜಾಸ್ತಿ ಬರೋದುಂಡು ಈ ಬಗ್ಗೆ ದಾದ ಬಂಟ ಅದು ಬಂಡು ಪಾತೆರನ್ನು ಕಮ್ಮಿ ಮಲ್ಪೊಡಿ ದಯಬಂದ ಕಮ್ಮಿ ತೆಲಿಪಲೆ ಜನಗಳು ಘಟನೆ ತೆಲಿಪಲೆ ಸಂದರ್ಭ ಅಂತೂ ತೆಲಿಪಡು ಜನ ತೂಣಗ ಯಾನ್ ತುಂಬಂಜಿ ಪಿಚ್ಚಾರ್ತದೆ ಒರಿ ಬತ್ತೆ ಕರೆಂಟ್ ಸೂಪರ್ವೈಸರ್ ಬಂದು ಬಿಲ್ಡಿಂಗ್ ಬರ್ತೀನಿ ಎಲೆಕ್ಟ್ರಿಷಿಯನ್ ಕೇಳಿ ದಾದ ಈ ಕರೆಂಟ್ ವೈರ್ ಪಾಡ್ತೀನಿ ಬಜ್ಜಿ ಸಪುರ ಪಾಡ್ತಾ ದಾದ ಪಾಡ್ತಾ ಬಂದು ಆ ವೈರ್ನ ಒಯ್ತಿದ್ದೆ ಮುಟ್ವಿ ಕರೆಂಟ್ ಆಗ್ತದೆ ಅಡ್ಡಿ ಕೈ ಕಾರ್ಪುರ ಅದು ಬಲ್ಪಿದೆ ಎಲ್ಲೆಟ್ಟು ಕರೆಂಟ್ ಬರ್ಪುಜಿ ಮುಂಚೆ ಕರೆಂಟ್ ಬರ್ಪುಂಡು ಎಲ್ಲಿ ವೈರ್ಲ ಕರೆಂಟ್ ಸಪರೇಟ್ ಕರೆಂಟ್ ಉಂಟು ಅಂಚದು ಅಂಚಿನ ಸಂದರ್ಭಗಳು ನಿಗ್ಲಿ ತಿಳಿಪಾರೆ ಕೊರ್ಲೆ ಬಂಡ ಮಾತಾಡೋದು ಕಮ್ಮಿ ರೀತಿದು ಬೊಕ್ಕೊರನ ಭಾವನೆಲೆಗೆ ಒಂಜಿ ಯಾನು ಎನ್ನ ಒಂಜಿ ಮೇಯ್ನ್ ಬಣ್ಣಗ ನಮ್ಮ ಪೊಂಜೋಲು ಬಂಪಿನ ನಮ್ಮ ಇಲ್ಲದ ತಂಗಡಿ ಪಲ್ಲೆಲ್ಲ ಇತ್ತಲೆಕ್ಕ ಪೊಂಜನಕ್ಲ ವಿಷಯ ಅಕಲನ್ನು ವರ್ಣನೆ ಮಲ್ತು ತೆಲಿಪವನ ಉಂಡತ್ತೆ ಅವು ಬಜೀ ಒಂಜಿ
ಒಂಜಿ ಬಜ್ಜಿ ಕುರ್ತೆಲು ಕೆಲಸ ಅಂದು ಅವು ಸರಿ ನಾಟಕ ಆಡು ಸಿನಿಮಾ ಆಡು ಒಂಜಿ ಪೊಂಜನಕ್ಲ ಅಗ ಅಂಗು ಉಂದು ಅನ್ಪದು ಇಂಚಿನ ಒಂಜಿ ಡ್ರೆಸ್ ದ ಮಿತ್ತದು ಅವನು ಪುರ ನಮ್ಮ ಮೋಲ್ಫೇರ ಬಲ್ಲಿ ನಮ್ಮ ಅಂಚಿನ ವಿಷಯ ನಮ್ಮ ಕಮ್ಮಿ ಮಾಡ್ಬೋದು ವೇದಿಕೆ ಕನವಂದೆ ಆಯನಾತ್ ಆರೋಗ್ಯಕರವಾದ ಹಾಸ್ಯದೊಟ್ಟಿಗೆ ಚಲನಚಿತ್ರಣ ರಂಗಭೂಮಿ ಚೂರು ಕತೆ ಕೊರ್ಲೆ ಲಾಸ್ಟ್ಗೆ ಬತ್ತಂಡ ಬಾರಿ ಪೊರ್ಲು ಸಂಜೀವಣ್ಣ ಬಾರಿ ಅಕೇರಿದ ನಮ್ಮ ನೆಕ್ಕ ಬರೋದಿಲ್ಲ ಈರೆಗೆ ಈ ರಂಗಭೂಮಿ ಬೊಕ್ಕ ಚಲನಚಿತ್ರಂಗುಡು ಬತ್ತನಂಚಿತ್ತನ ಪುರಸ್ಕಾರಗಳು ಗೌರವಗಳು ಎಂಕ್ ಕರ್ನಾಟಕ ನಾಟಕ ಅಕಾಡೆಮಿ ಕರ್ನಾಟಕ ಸರ್ಕಾರದ ವೈದನು ಅವು ಹೂವಣ್ಣ ಅಡಗದು ಅವು ತಿಕ್ಕದಿನ ಎಂಕ್ ಬೊಕ್ಕ ತುಳು ಅಕಾಡೆಮಿದ ಪ್ರಶಸ್ತಿ ತಿಕ್ಕದನು ಧರ್ಮಸ್ಥಳ ಒಟ್ಟು ವಾಸ ಪ್ರಶಸ್ತಿ ಬೊಕ್ಕ ಕುವೆಂಪು ವಿಶ್ವರತ್ನ ಪ್ರಶಸ್ತಿ ಬ್ಯಾಂಗ್ಳೂರ್ಡು ಬೊಕ್ಕ ವಿಶ್ವೇಶ್ವರಯ್ಯ ಪ್ರಶಸ್ತಿ ಬ್ಯಾಂಗ್ಳೂರ್ಡು ತಿಕ್ಕದನು ಬೊಕ್ಕ ಒಂದು ಅಂಚ ಒಂದು ತೌಲಾ ಪ್ರಶಸ್ತಿ ಮೂಲ ಕುಡ್ಲಾಡ್ ತಿಕ್ಕದನು ಬೊಕ್ಕ ಕೆಲವು ಪುರ ಉಂಡು ಅದ ಅವು ಪಣಂದು ಮಸ್ತ್ ಬಟ್ಟಿ ಉಂಡು ಬೊಕ್ಕ ಪ್ರಾಮುಖ್ಯವಾಯಿನ ಬೊಕ್ಕಂಜಿ ಸಿಂಗಾಪುರಡು ಗೋಬಲ್ ಬಣ್ಣ ಅವಾರ್ಡ್ ತಿಕ್ಕದಂಡು ಸಿಂಗಾಪುರಡು ಅಂಚ ಕೆಲವು ಪ್ರಶಸ್ತಿ ತಿಕ್ಕದಂಡು ಇರು ವಿದೇಶಡು ಚಲನಚಿತ್ರ ನಾಟಕ ಪ್ರದರ್ಶನ ಮಾಡ್ತದೆ ಈತ ಎಲ್ಲಂಜಿ ವಿದೇಶದ ಮೇನ್ ಬಣ್ಣಗ ಒಂಜಿ ಮಲ್ಲ ವಿಷಯ ಬಣ್ಣಗ ಇನಿಮುಟ್ಟ ನಮ್ಮ ದಕ್ಷಿಣ ಕನ್ನಡ ತುಳುನಾಡದಾಗಲು ದುಬಾಯಿಗೆ ಬೋದು ಓಲೋಲ್ಬೋದು ನಾಟಕ ಹೋಗ್ತೇರು ಮಸ್ತ್ ಜನ ಹೋಗ್ತೇರು ಆನ ದುಬೈದ ತಂಡ ಬತ್ತ ಕುಡ್ಲಾಡು ಹೋಗುದು ಜೀರಿ ಎಲ್ಲ ಗೋಬುದಿಜ ಅವು ಎನ್ನ ಬಯ್ಯ ಮಲ್ಲಿಗೆ ಮಾತ್ರ ಗೋಬಿನಿ ಅಕುಲ್ ಬತ್ತಿ ಇರ್ನ ಬಯ್ಯ ಮಲ್ಲಿಗೆ ದುಬೈಡ್ ಬತ್ತ ಪ್ಲೇನ್ ಬತ್ತ ಮುಲ್ ಗೋಬುದು ಮನದಾನಿ ಗಾಡಿ ಅವೇ ಪ್ಲೇನ್ ಪಿರಬೇಕು ಅಂದು ದುಬೈಗೆ ಮುಲ್ತ ಕಲಾವಿದರು ಒಂಡು ಅಕ್ಲು ಗೋರ್ದು ಕಾಸು ಕೊರ್ಪೇರು ಅಂಡ್ ಅಕುಲ್ ಮೂಲ ಬರ್ತದೆ ಖಾಲಿ ಪ್ರದರ್ಶನ ಮಲ್ತದೆ ನಂಗೆ ಸಂತೋಷ ಕೊಡ್ದು ಬರ್ತೇರು ಒಂದೊಂದು ಅಕಲ್ನ ಮಲ್ಲ ಹೃದಯ ಎಲ್ಲಂಜಿ ಬರ್ಪಿದಿಂಗಲ್ ಇರುವತ್ತು ಹೆಣ್ಮಗು ನೆಟ್ ಮಸ್ಕತ್ತುಂಡು ಈರ್ನ ನಾಟಕ ಪ್ರಪ್ರಥಮವಾದ ವಿದೇಶದ ಪ್ರದರ್ಶನ ಆತ ನಾವು ಬಯ್ಯ ಮಲ್ಲಿಗೆನೆ ಪ್ರಪ್ರಥಮ ವಿದೇಶ ದುಬೈಡ್ ಆತಂಡು ಒಕ್ಕ ಸಾರ್ಜಡ್ ಎಲ್ಲ ನೆಟ್ಟು ಉಂಡು ವೈಟ್ ಸಾರ್ಜಡ್ ಆತನು ದುಂಬು ಒಕ್ಕ ಬೊಕ್ಕೊಂಜಿ ಕಂಟ್ರಿ ಓಲ್ ಆತನು ಒಕ್ಕ ಮೂಲು ಎಲ್ಲಂಜಿತ್ತೆ ಮಸ್ಕತ್ತುಂಡು ಇತ್ತೆಲ ಅವು ಆ ಒಂದೇ ಉಂಟು ಅಂಚಿತ್ತಿನ ತಾಕತ್ತದ ಒಂಜಿ ನಾಟಕಲೇನು ಬೊಂಬೈಡ್ ಲೆಕ್ಕಾಜಿ ಪ್ರದರ್ಶನ ಆತನೆ ಬಾರಿ ಪೊರ್ಲುಡು ನಮ್ಮ ಈತೊರ್ತು ಚರ್ಚೆ ಮಲ್ತ ಈ ಬಗೆಟ್ ಪಾತ್ರಗತೆ ಮಲ್ತ ನಮ್ಮ ರಂಗಭೂಮಿ ಬೊಕ ಚಲನಚಿತ್ರದ ಬಗೆಟ್ ಇರ್ನ ಜೀವನನು ಗಂಧದೋಪಾದಿಡ್ ತರತೊಂದು ಬತ್ತಾರೆ ಇರ್ನ ಸಂಸಾರಿಕವಾದ ಮಸ್ತ್ ಬೆಂಬಲ ಕೊಡ್ತಾರೆ ಕಲಾವಿದರ್ನ ಬಗೆಟ್ಲ ಎಡ್ಡೆ ಅಭಿಪ್ರಾಯಗಳೇ ನೀರು ಬಾರಿ ಪೊರ್ಲುಡು ಕೊರಿಯರ ಸರ್ಕಾರದ ಬಗೆಟ್ಲ ಈ ಎಡ್ಡೆ ಪಾತ್ರ ನಂಗೆ ತೆರಿಪಾಯರು ಸಂಜೀವಣ್ಣ ರಂಗಭೂಮಿ ಬೊಕ್ಕ ಚಲನಚಿತ್ರ ರಂಗದ ಮುಖೇನ ನಮ್ಮ ಸಂಸ್ಕೃತಿ ಈ ನೆಲದ ಮೇಳೈಸೋಡು ಬನ್ಪನಂಚಿತ್ತನ ಅಭಿಪ್ರಾಯ ಇರ್ನ ನನದುಂಬುದ ಪೀಳಿಗೆಗೆ ಈ ಕೊರ್ಪು ನಂಚಿತ್ತನ ಸಂದೇಶ ನನದುಂಬುದ ಪೀಳಿಗೆ ಎಡ್ಡೆಡ್ಡ ನಾಟಕ ಕೊರ್ಲೆ ಎಡ್ಡೆಡ್ಡ ಸಿನಿಮಾನು ಕೊರ್ಲೆ ಆಂಡಲ ಒಗ್ಗಟ್ಟು ಪ್ರೀತಿಡು ಮಾತೆರನ್ನು ಒಗ್ಗಟ್ಟು ಮಂತದ್ದು ಜನಗಳಿಗೆ ರುಚಿಯಾಪಿನಂಚಿನ ನಮ್ಮ ತುಳುನಾಡಿಗೆ ಜನಕ್ಕೂ ತೂಪಿನಂಚಿನ ಮಾತ ಫ್ಯಾಮಿಲಿಗಳ್ದು ತೂಪಿನಂಚಿನ ಎಡ್ಡೆಡ್ಡೆ ಪಿಕ್ಚರ್ ಕೊರ್ಲೆ ಅಂತ ಯಾನಿಕ್ಲ ಕೈ ಮುಗಿದಕ್ಕೇನು ಒಂಜಿ ಸಂಗತಿ ಈ ರೀತಿ ಮಲ್ಲ ನಾಟಕ ಬರವುದಾರು ಚಲನಚಿತ್ರದ ಬರವುದಾರು ಇರ್ನ ಜೋಕುಲು ಈ ವಿಭಾಗಗಳು ಯಾರು ಅನ್ಲಿಲ್ಲ ಜೋಕುಲು ಮಗಕ್ಕೆ ಇಂಟ್ರೆಸ್ಟ್ ಉಂಟು ಮಗಳು MC ಪುರಂ ಅಲ್ಪಲ್ಲ ಅಲ್ಲಿ ಡಾಕ್ಟ್ರು ಮಗಳು ಬೊಕ್ಕ ಮಲ್ಲಾಯಗಂತೆ ಕಮ್ಮಿ ಇಂಟ್ರೆಸ್ಟ್ ಒರಿ ಮಗೆ ನಟನೆ ಬರೋ ಮಲ್ತದೆ ನಟನೆ ಏರ್ಲ ಮಲ್ತದೆ MC ಮಾತ್ರ ಮಲ್ತದೆ ಏರಲ್ ನಾಟಕ ಬರೆತನುಂಡ ಅಗಲೆ ಬಣ್ಣ ಯಾನ್ ಅಗಲೆ ನೈಕ್ ಸೇರದು ಇರ್ನ ಅಮ್ಮೇರ್ಲ ನಾಟಕ ಬರೆತಿಜರು ಇರ್ನ ಜೋಕಲ್ಲ ಬರೆತಿಜರು ದಯ ಬಣ್ಣಗ ಎಂಕ್ ನಾಟಕದಾಕಲು ಯಾನಿತ್ತೆ ನಾಟಕ ಬರುತ್ತೆ ನಾಟಕ ರಂಗಡುಲ್ಲೆ ಆನ ನಾಟಕದಕ್ಕಲ ಕೆಲವು ದಕ್ಕಲ ಅವಸ್ಥೆನ ಪರಿಸ್ಥಿತಿ ತೂನಗ ನಮ್ಮ ಮನಸ್ಸು ಕಾರಗುಣು ದಯ ಬಣ್ಣಗ ಇಲ್ಲಲು ರಡ್ಡು ಒಂಜಿ ಪೊರ್ತು 30 ಜನ ಕೆಲವು ನಾಟಕದಕ್ಕಲು ಪನ್ನ ಯಾನಕ್ಲೆ ಒಂಜೆ ಪಂಡ್ವಿ ನಾಟಕದಕ್ಲೆಗೆ ನಿಕ್ಲು ನಟನೆ ಮಲ್ಪಲೆ ನಾಟಕ ಬರಲೆ ಸಿನಿಮಾದೆ ಪೋನ ಆನ ನಿಕ್ಲೆ ಒಂಜಿ ಕಸಬು ಬಂದು ನಿಕ್ಲು ಇಲ್ಲಲ್ ತಕ್ಲೆದಿಲ್ಲ ಜೀವಮಾನ ಮಲ್ಪೆರೆ ನಮ್ಮ ಜೋಕ್ಲೆಯನ್ನು ತಾಂಕೆರೆ ನಂಗೆ ಒಂಜಿ ಕಸಬು ಬಂದು ಒಂಜಿ ಊಟ ನಮ್ಮ ಜೀವನ ಸಾಗಿಸ್ಯಾರೆ ನಮ್ಮ ಕುಟುಂಬ ಸಂಸಾರನ ತುಯ್ಯರೆ ನಮ್ಮ ಪ್ರಾಯಪಣ ನಂಗೆ ದಾಲಪ್ಪು ನಂಗೆ ಆಧಾರವಾದ ಒಂದು ಉದ್ಯೋಗಸ್ಥರಾದಿಜ್ಜಂದೆ ಪರಿಪೂರ್ಣವಾದ ನಟನೆನೇ ಉದ್ಯೋಗಾದ್ಯ ತೊಂಡರಂದ ಸಾಧ್ಯ ಬದುಕ ನಡಪಾಯ ತುಳುನಾಡ ಸಾಧ್ಯ ನಮ್ಮ ತುಳು ಆತು ಬುಲೆತ್ತಿಚ್ಚಿ
ಅಂಚಾದ ಈರು ಭಾರಿ ಪೊರಡು ಈತನೇಟ ನಮ್ಮ ಈ ಮಾತ ವಿಚಾರದ ಬಗ್ಗೆ ಬೊಳುಪು ಪರಡವನಂಚಿತ್ತನ ಕೆಲಸ ಇರು ಮಲ್ತಾರೆ. ಸಮಸ್ತ ವೀಕ್ಷಕ ಬಂಧುಗಳಿಗೆ ಈರು ಎಡ್ಡೆ ಅಭಿಪ್ರಾಯನು ನಾಟಕ ರಂಗದ ಬಗ್ಗೆ ತೆರಿಪಾಯರು ಮಾತ ಎಂಕಲ್ನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ವತ್ತಿರ್ದು ಸಮಸ್ತ ವೀಕ್ಷಕ ಬಂಧುಗಳ ವತ್ತಿರ್ದು ಅಂಚನೆ ಮ್ಯಾಂಗ್ಳೂರ್ ಕೆಮಿಕಲ್ಸ್ ಆ್ಯಂಡ್ ಫರ್ಟಿಲೈಸರ್ಸ್ ಸಂಸ್ಥೆದ ವತ್ತಿರ್ದು ಇರ ಕೃತಜ್ಞತಾಪೂರ್ವಕವಾದ ಚಿತ್ತನ ಸೋಲ್ಮೇಲನು ಎಂಕುಲು ಸಂದೇಶ ಮಾತು ಸೋಲ್ಮೇಲು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಬಾರಿ ವಿಶೇಷವಾದ ಚಿತ್ತನ ದಾಖಲೀಕರಣ ಯೋಜನೆದನ್ವಯ ತುಳುನಾಡು ರಂಗಭೂಮಿಡು ಯಕ್ಷಗಾನ ರಂಗುಡು ಮೆನ್ಕನಂಚಿತ್ತನ ಕಲಾವಿದನ ಲೆಪುಡಾದ ಪಾತ್ರಕತೆ ಮಲ್ತಾಕ್ಲಿನ ದಾಖಲೀಕರಣ ಮಲ್ಪೊಡು ಅಕಲ್ನ ಜೀವನ ಮೌಲ್ಯಲೇನು ನನ್ನ ದುಂಬದ ಪೀಳಿಗೆಗೆ ಎತ್ತಾವಡು ಪಣಪನಂಚಿತ್ತಿನ ಈ ಪೊರ್ಲಕಂಠದ ಕಾರ್ಯಕ್ರಮನೇ ತುಳುನಾಡ ಯಕ್ಷ ರಂಗ ಕಲಾವಿದರು. ವೀಕ್ಷಕ ಬಂಧುಳೆ ಇನ್ನಿತ ದಿನ ಬಾರಿ ವಿಶೇಷವಾದ ತುಳುನಾಡದ ಅದ್ಭುತವಾಯಿನಂಚಿತ್ತನ ರಂಗಭೂಮಿ ಕಲಾವಿದೆ ಆತ ಮಾತ್ರ ತಂದೆ ತುಳುನಾಡದ ಚಲನಚಿತ್ರ ನಿರ್ಮಾಪಕೆ ನಿರ್ದೇಶಕೆ ನಟೆ ಆಯಿನಂಚಿತ್ತಿನ ಗೌರವಾನ್ವಿತ ಸಂಜೀವ ದಂಡಕೇರಿ ನಮ್ಮೊಟ್ಟಿಗುಳ್ಳಿರ ಬಾರಿ ವಿಶೇಷವಾದಿ ನಮ್ಮ ಮಾತ ಸೇರಿದು ಗೌರವಾರ್ಪಣೆ ಮಲ್ಪನ ಹೊರತು ನಮ್ಮೊಟ್ಟಿಗೆ V4 ಚಾನಲ್ದ ನಿರ್ದೇಶಕರಾಯನಂಚಿತ್ತನ ಲಕ್ಷ್ಮಣ್ ಕುಂದರ್ ನಮ್ಮೊಟ್ಟಿಗುಳ್ಳಿರು ಅಂಚನೆ ಒತ್ತುಗುರು ಕಾರ್ಯ ಆಯನಂಚಿತ್ತಿನ ರೋಸ್ಲಿನ್ ನಮ್ಮೊಟ್ಟಿಗುಳ್ಳಿರು ಅಂಚನೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗೌರವಾನ್ವಿತ ಸದಸ್ಯೆ ರಂಗಭೂಮಿ ನಟೆ ಆತ ಮಾತ್ರ ತಂದೆ ಉದಯವಾಣಿದ ಪತ್ರಕರ್ತೆ ಆಯ್ನಂಚಿತ್ತನ ನರೇಂದ್ರ ಕೆರೆಕಾಡು ನಮ್ಮೊಟ್ಟಿಗುಳ್ಳಿರು ನಮ್ಮ ಇತ್ತೆ ಸಂಜೀವ ದಂಡಕೇರಿ ಮೇರೆನು ಕರ್ನಾಟಕ ಸರ್ಕಾರದ ವಿಶೇಷವಾಯಿನಂಚಿತ್ತನ ಮೌಲ್ಯಯುತವಾಯಿನಂಚಿತ್ತಿನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗೌರವನು ಸಂದೈತ ಮಲ್ತಂದುಳ್ಳ. ವೀಕ್ಷಕ ಬಂಧುಳೆ ತುಳುವಪ್ಪೆನ ಕಿರೀಟದ ಒಂಜಿ ಅಮೂಲ್ಯವಾಯಿನಂಚಿತ್ತನ ರತ್ನ ತುಳುನಾಟದ ಒಂಜಿ ನೀಲಾಕಾಶಡು ಮೆನ್ಕುನಂಚಿತ್ತಿನ ಅಮೂಲ್ಯವಾಯಿನಂಚಿತ್ತನ ಮೆನ್ಕಾಟಿಗೆದ ದಾರಗೆ ಆತ ಮಾತ್ರ ತಂದೆ ವಿಶೇಷವಾದ ಚಲನಚಿತ್ರ ಬುಕ್ಕೋ ರಂಗಭೂಮಿಡ್ ಜನಕುಲ್ನ ಉಡಲು ಗೆಂದಿನಂಚಿತ್ತಿನ ಹೃದಯವಂತೆ ಗೌರವಾನ್ವಿತ ಸಂಜೀವ ದಂಡಕೇರಿ ಮೆರಡ ಈತನೇಟ ಪಾತ್ರಕತೆ ಮಲ್ತ ನಿಗಲ ಮಾತಿರ್ಲ ಅನುಕೇನೊಂದು ಇನಿತ ಈ ಪೊರ್ಲಕಂಠದ ತುಳುನಾಡದ ಯಕ್ಷ ರಂಗಭೂಮಿ ಕಲಾವಿದರ್ನ ದಾಖಲೀಕರಣದ ಈ ಕಾರ್ಯಕ್ರಮಗೂ ಮುಗಿತಲದ ಚುಕ್ಕಿದಿ ಒಂದುಳ್ಳೆ ಮಾತೆರೆಗ್ಲ ಸೊಲ್ಮೇಲು.